ಕಾಪಿಕಾಡ್ನ ಮಗೆ ಅಂದ ಪನ್ಪಿ ನಾವು ಮಾತಾರೆಗಳನ್ನ ಶಾಲೆಡ್ ಗೊತ್ತಿತ್ತು ನಾವು ಎಂಚ ಅಂದ ಪಂಡ ಶಾಲೆ ಮೂಲಾಂಡ ಎನ್ನ ಇಲ್ಲಿ ತಿನ್ಮೂಲು ಕೊಡಿ ಪಿರವಡಿ ಎಂಕ ಒಲ್ಲ ಸ್ಪೆಷಲ್ ಇಂದ ಫೀಲ್ ಅಪ್ಪದಿಜೆ ಕಾಪಿಕಾಡ್ನ ಮಗೆ ಬಂಡ ಇಂಚ ಅಂಚೆ ಇಂಚ ನಡ್ತೋಂದೆ ಬಲ ಶಾಲೆ ಇರ್ದು ಬಕ್ಕ ವರ್ಷ ಹೊಸ ಬ್ಯಾಗ್ ಅವು ಪೂರ ದಾಲ ಇದ್ವಿ ಟಿಫಿನ್ ಬಾಕ್ಸ್ ಅಂತ ಪರಿದಿತ್ತು ನಾವೇನೇ ಸ್ಟಿಚ್ ಮಂತು ಪೋ ಸ್ಕೂಲ್ ಪೂರ ಟೀಚರ್ನ ಕುಲ್ಕ ಏನು ಇರುತ್ತೆ ಮಕ್ಕಳೇ ನೀವು ದೊಡ್ಡಾದ ಮೇಲೆ ಏನ್ ಆಗ್ತೀರಿ ನಮಗೆ ಈರ್ ದಾದವ ಅಂದಿರ್ತಾರೆ ಯಾನ್ ಎಂಕ್ ಎನ್ನ ಅಜ್ಜಾಗೆ ಯಾನ್ IAS ಅವಡೊಂದು ಭಾರಿ ಆಸೆ ಇತ್ತು ಸೊ ಸ್ಕೂಲ್ ಡಪ್ಪಗೆ ಕೆಂಡ ಪೂರಡೆಲ್ಲ ಬಂದಿನ IAS ಇಂದೆ ಅರ್ಜುನ್ ಕಾಪಿಕಾಡ್ ಏರನ್ನ ದೂರಡ ತೂಯಿನ ಬೇಟಿಗೆ ಯಾಕಲೆ ಫಸ್ಟ್ ಆಲೋಚನೆ ನರ್ಪಿನಿ ಒಂದೇ ಅಹಂಕಾರಿ ಅಂತ ಎಂಕ್ ಇಂಚಿಂದ ಮಸ್ತ್ ಇನ್ಸಿಡೆನ್ಸಸ್ ಆತನೆ ಬರೋಡು ನಮ್ಮ ಆನ್ಸರ್ ಇಜ್ಜಿ ಸರ್ ಇಂಚ ದಾನೆ ಆಪುಡು ತುಗ ದಾನೆ ಬರ ಅಪ್ಪಗೆ ಯಾನು ಅಂತ ಪಾತೆರ್ ದಿನ ಉಂಡು ಎಂಕ ಬೇಲೆ ಉಂಡ ಕಾಲೇಜ್ ವಿಷಯ ಬಂಡೆ ಯಾನು ಫಸ್ಟ್ ಬೆಂಚ್ ಕುಲ್ಲು ಅಪ್ಪಗೆ ಏನು ಒಂಜಿ ಬಿಸ್ನೆಸ್ ಮೇಡಮ್ ಬಂಡೆ ಕಾವ್ಯ ಕ್ಲೋಸ್ ದ ಡೋರ್ ಗೊತ್ತಾಂಡೆ ನಾನು ಇಂಚ ಬರೆಂದಿತ್ತಿಲ್ಲಕ ನಾನು ಇಂಚ ತೂನಾಗಿರ್ ನಂಬುಜಾರು ಅಟ್ ಒನ್ಸ್ ಒಂಜಿ ಫ್ರಾಕ್ಷನ್ಗೆ ಎಂಕೆ ನಮ್ಮ ಮಮ್ಮಿನ ತೂಯ್ಲಕ ಇನಿಕ್ಕಲ ಇರ್ ಜನಕುಲು ಎತ್ತೋ ಜನ ಪನ್ಪೆ ನಾವೆಲ್ಲ ಮಮ್ಮಿಲ ಒಂಜೇ ಲಕ ತೂಯರ ಬಟ್ ಜನಕಲು ಎಕ್ಸ್ಪೆಕ್ಟೇಷನ್ ದೀಪುನಲ ಒಂಜಿ ಮೇಟ್ ತಪ್ಪುಲತ್ತು ಒಂಜಿ ಮೇಟ್ ಒಂಚೂರು ರಾಂಗ್ ಅದ ಯಾಪಂಡ ಅವು ಒಂಜಿ ಪೀಸ್ ಬೈದಿ ನಾವು ಒಂಜಿ ಪೀಸ್ ಸೊ ಆರಿನ ಯಾನ್ ಕಾಂಪೀಟ್ ಮನ್ಪು ನಂಚಿಂದ ಎಂಡ ಒಂಜಿ ಕಿಂಚಿತ್ತಲ ಟ್ಯಾಲೆಂಟ್ ಉಪ್ಪಂದು ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾತೋಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಪರಿಶುದ್ಧ ಗಾಣದ ಎಣ್ಣೆ ಪ್ರೆಸೆನ್ಸ್ ಮನ್ಪುನ ಈ ವಿಶೇಷ ಸಂದರ್ಶರಿಗೆ ನಿಕ್ಲಿಗೆ ಮಾತಿರಗಳ ಸ್ವಾಗತ ಸುಸ್ವಾಗತ ಇನಿ ನಮ್ಮೊಟ್ಟಿಗೆ ಒಲ್ಲಿರು ತುಳುನಾಡು ನಂಚಿನ ಪುಗಾರ್ತದ ಹೀರೋ ನಿರ್ದೇಶಕೆ ಹೀರೋ ಆದ ಮಸ್ತ್ ಸಿನಿಮಾಡು ನಮ್ಮ ರಂಜಿಸಿದಿನಂಚಿನ ಆಕ್ಷನ್ ಸ್ಟಾರ್ ಅಂದೆ ಪನಲ್ಲಿ ಅರ್ಜುನ್ ಕಾಪಿಕಾಡ್ ಅನ್ನೆ ನಮ್ಮೊಟ್ಟಿಗೆ ಒಲ್ಲಿರು ಇತ್ತ ನಿರ್ದೇಶನದ ಕ್ಯಾಪ್ ಬತ್ತೊಂದು ಅಬತ ರಾಯ್ ನೀಡಿದ ಬೊಕ ರಾಪಟದ ಮುಖಾಂತರ ನಿಖಿಲೇಂದ್ರಿಗೂ ಬರಂದಿಲ್ಲಿರು ನಮ್ಮ ಮಾತಿರ್ನಲ್ಲ ಮೋಕೆದ ಅರ್ಜುನ್ ಕಾಪಿಕಾಡ್ ಅನ್ನೆ ನಮ್ಮೊಟ್ಟಿಗೆ ಒಲ್ಲಿರು ಅರ್ಜುನ್ ಅನ್ನ ಸುರ್ಕಾದ್ ನಮಸ್ತೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಂಚೊಲ್ಲರನ್ನು ಮಸ್ತ್ ಶಾರ್ಲೆ ಒಂದೇ ಮೋನೆಪುರ ಅಂತ ಪೊಡಿಗೆದೆಲ್ಲ ಕೊಂಡು ನಮ್ಮ ರಿಲೀಸ್ ಅದು ಅವು ಏಪಲ್ ಆಪುಂಡು ಎಂಕ್ ಬಟ್ ಅದರ್ವೈಸ್ ಆಲ್ ಗುಡ್ ಎಸ್ ಇತ್ತೆ ರಡ್ಡನೆ ನಿರ್ದೇಶನದ ಜವಾಬ್ದಾರಿ ರಾಪಟ ಐತ ಬಗ್ಗೆ ಎಲ್ಲ ಪಾತಿರ್ಗ ಅವ ಹತ್ತಂದೆಲ್ಲ ಒಂಜಾತ ಪ್ರಶ್ನೆಲಿ ಇರಡೆ ಕೇನರುಂಡು ಅವೇನು ಮಾತ ಕೇನಗ ಇತ್ತೆ ಅರ್ಜುನ್ ಕಾಪಿಕಾಡ್ ಅಂತ ಬಂದಾಗ ಆ ಪುದರ್ ಉಂಡದು ಇತ್ತೆ ಅರ್ಜುನ್ ಕಾಪಿಕಾಡ್ ಅರ್ಜುನ್ ಬರಿಟ್ ಉಪ್ಪುನಂಚಿನ ಕಾಪಿಕಾಡ್ ಇರೆಗ್ ಏತ್ ಪ್ಲಸ್ ಏತ್ ಮೈನಸ್ ಪನ್ನಂಡ ಆ ಪುದರ್ ಉಪ್ಪು ಹಿಡಿದ ಹತ್ರ ಏತ್ ಜವಾಬ್ದಾರಿ ಉಂಡು ಅಂಚೆನೆ ಐಕ್ ಉಪ್ಪುನಂಚಿನ ಐತ ಬಗ್ಗೆ ಬನ್ನ ಅರ್ಜುನ್ ಕಾಪಿಕಾಡ್ ಅಂತ ಪನ್ಪಿನ ಪುದರ್ ಅವು ಬಹುಶಃ ಮಸ್ತ್ ಜಂಟ ಪಂತ ಖಾಲಿ ಅರ್ಜುನ್ ಒಂದು ಪನ್ಪುನ ಇಕ್ಲ ಆ ಕಾಪಿಕಾಡ್ ಮಲ್ತಿನಂಚಿನ ಒಂಜಿ ಲೆಗಸಿ ಎಂಚಿನ ಉಂಡದೆ ಆ ಲೆಗಸಿ ಎನ್ನೊಟ್ಟಿಗೆ ಕಂಟಿನ್ಯೂ ಆಗ್ತದೆ ಡೆಫಿನೆಟ್ಲಿ ಅವೆನ್ನ ಪುಣ್ಯ ಭಾಗ್ಯ ಅವೆನ್ನ ಯೋಗ ಆ ಒಂಜಿ ಪುದರ್ ಎಂಕ್ ತಿಕ್ಕಿದಿನ ಆ್ಯಂಡ್ ಅರ್ನ ಮಗೆಯದ ಪುಟ್ಟನ ಎನ್ನ ದಾದನ ಹೂವ ಜನ್ಮದ ಒಂಜಿ ಅನ್ ಮಂತಿದಿನ ಪುಣ್ಯ ಸತ್ಯ ಐತೊಟ್ಟಿಗೆ ಆಫ್ಕೋರ್ಸ್ ಒಂಜಿ ಮಲ್ಲ ಜವಾಬ್ದಾರಿಲ್ಲ ದಯಪಂಡ ಆ್ಯಸ್ ಅನ್ ಇಂಡಿವಿಜುವಲ್ ನಮ್ಮ ಮಸ್ತ್ ಜನ ಮಸ್ತ್ ಕಮ್ಮಿ ತೂಪಿನಿ ಬಟ್ ಅರ್ಜುನ್ ಒಂದು ಪನ್ನಿ ಕೂಡಲೇ ದೇವದಾಸ್ ಕಾಪಿಕಾಡ್ ನಮಗೆ ಒಂದು ಪನ್ಪಿನ ಟ್ಯಾಗದೊಟ್ಟಿಗೆ ಬರ್ತೀನಿ ಸೊ ಅದೊಟ್ಟಿಗೆ ಜವಾಬ್ದಾರಿಲ್ಲ ಬರ್ಕೊಂಡು ಆ ಜವಾಬ್ದಾರಿಗೆ ಎಂಚಿನ ಮಾತ ಬೇಲೆ ಮನ್ಪೋಲಿ ಆರು ಮಲ್ತಿನಂಚಿಂದ ಪುದರ್ಗೆ ಧಕ್ಕೆ ಬರಂದಿಲ್ಲಕ್ಕ ಆರು ಮಲ್ತಿನಂಚಿಂದ ಕೆಲ್ಸಕ್ಕೆ ಜನಕ್ಕೇನು ಮನೋರಂಜನೆ ಕೊಡ್ತೀನ ಒಂಜಿ ಕೆಲ್ಸಕ್ಕೆ ಧಕ್ಕೆ ಬರಂದಿಲ್ಲಕ್ಕ ಎನ್ನರ ದಾಪಿನಾಥ ಪ್ರಯತ್ನ ಏನು ಬರೋದಿಲ್ಲ ಆ ಪ್ರಯತ್ನಕ್ಕೆ ಎನ್ನ ಡ್ಯಾಡಿನ ಆಶೀರ್ವಾದ ಉಂಡು ಮುಖ್ಯವಾದ ಅರ್ನ ಆಶೀರ್ವಾದ ಇಂಪಾರ್ಟೆಂಟ್ ಆರು ಯಾನ್ ಬೆನ್ಪುನೇನ ಅವಡಿ ಬಂಗ ಬರ್ಪುನೇನು ತೂದು ಎಸ್ ಬಂಗ ಬರೋಂದುಲ್ಲೇ ಪನ್ಪಿನ ಒಂಜಿ ಅಭಿಪ್ರಾಯ ಯಾರಿಗೆ ಉಂಡು ಸೊ ಐಗೋಸ್ಕರ ಇಂಕು ಖುಷಿ ಉಂಡು ಬಟ್ ಜನಕಲ್ ಆ ಎಕ್ಸ್ಪೆಕ್ಟೇಷನ್ ದೀಪುನಲ ಒಂಜಿ ಮೇಟ್ ತಪ್ಪುಲತ್ತು ಒಂಜಿ ಮೇಟ್ ಒಂಚೂರು ರಾಂಗ್ ಅದ ಯಾಪಂಡ ಅವು ಒಂಜಿ ಪೀಸ್ ಬೈದಿ ನಾವು ಒಂಜಿ ಪೀಸ್ ಅವು ಸೊ ಆರಿನ ಯಾನ್ ಕಾಂಪೀಟ್ ಮನ್ಪುನಂಚಿಂದ ಎಂಡ ಒಂಜಿ ಕಿಂಚಿತ್ತಲ ಟ್ಯಾಲೆಂಟ್ ಉಪ್ಪಂದು ದಯಪಂಡ ಅವು ಒರಿಯಾಗ ಮಾತ್ರ ಬರ್ತೀನಿ ಸೊ ಡಾಕ್ಟರ್ ರಾಜ್ಕುಮಾರ್ ಇತ್ತ ಒರಿಯೇನೆ ನಮ್ಮ ಪನ್ಪುನ ಮಲ್ಲ ಇಂದ ಮಸ್ತ್ ಕಲಾವಿದರು ಬರ್ಪೇರು ಅಂಡ್ ಆರು ಒರಿಯೇನೆ ಸೊ ಒಂದು ಲಂಚೆನೆ ಆರು ಒರಿಯೇನೆ ಮಾತ್ರ ಏನವೇ ಎನ್ನ ಜವಾಬ್ದಾರಿ ಎನ್ನ ರೆಸ್ಪಾನ್ಸಿಬಿಲಿಟಿ ಆ ಪುದರ್ಗೆ ಯಾನ್ ಎಂಚ ಒಪ್ಪೋಡು ಅವು ಪ್ರಯತ್ನ ಬರೋದಿಲ್ಲ ಎನ್ನ ಇಂಡಿವಿಜುವಲ್ ಇರ್ಕೇನು ಅಂದಾಂಡ ಯಾನ್ ಆ್ಯಸ್ ಅನ್ ಇಂಡಿವಿಜುವಲ್ ವರ್ಕ್ ಮಂತೊಂದಿಲ್ಲ ಪಂಡ ಕಾಪಿಕಾಡ್ನ ಮಗೆ ಅಂದು ಹೆಂಗೆ ಗೊತ್ತುಂಡು ಅಂಡ್ ಎನ್ನ ಉಳ್ಳದ ಕಲಾವಿದೆ ಅದು ಎನ್ನ ಉಳ್ಳದ ಇಂಚಿನ ಟೆಕ್ನಿಷಿಯನ್ ಉಂಡೆನ ಯಾನ್ ಇಂಡಿವಿಜುವಲ್ ಅದು ಬೇಲೆ ಮಂತೊಂದಿಲ್ಲ ಒಂಜಿ ಪೊಸಬಲ್ಲಕನೆ ಕೆಲಸ ಮಂತೊಂದಿಲ್ಲ ಬಹುಶಃ ಈ ಯಾನ್ ಕೆಲಸ ಮನ್ಪುನ ಏನು ತೂದುಪ್ಪರ್ ಖಂಡಿತ ನಾನು ಮಸ್ತ್ ಕೈತಲdir ತೂತಿನ ಕಾಪಿಕಾಡ್ನ ಮಗೆ ಪನ್ಪಿನ ಒಂಜಿ ಎಂಚಿನ ಇಂಕ್ ಒಂಜಿ ಹೆಲ್ಪ್ ಲೈನ್ ದಲಕ ಉಂಡ ಅವಿನ ಯಾನ್ ಮಸ್ತ್ ಯೂಸ್ ಮಂತೊಂದು ಯಾನ್ ಹೂ ಪೂರ ಇನ್ನ ಜಾಗೆಡ್ ಬೇಲೆ ಮನ್ಪೋಡ ಪೂರ ರೀತಿಡ್ಲೆ ನಾನು ತೊಡಗಿಸಾವ ಅಂಚ ಸೊ ದಿಸ್ ಇಸ್
ಮೈ ಪರ್ಸ್ಪೆಕ್ಟಿವ್ ಐತೆ ಪಂಡಿತೆ ಅರ್ಜುನ್ ಕಾಪಿಕಾಡ್ ಇತ್ತೆ ಪಂಡಿತೆ ಎಂಚ ಪನ್ನಗ ಇರ್ನ ಪುದರ್ದೆ ಪುನಗ ಆತನ ಇರೆಗೊಂಜಿ ಸಿನಿಮಾ ಮನ್ಪುನಗ ರಪ್ಪನೆನ್ನೆ ಬರ್ಪಿನಿ ಇರ್ನ ಬಪ್ಪನ ಅವ್ರನ್ನ ಮಗೆ ಮಾರೆ ಅರಿಗೆಡ್ಡೆ ಸೊ ಈರು ಎಂಚ ಕತೆಕ್ಲೇನು ಚೂಸ್ ಮನ್ಪರ್ ಇದು ಆಸ್ ಎ ಆಕ್ಟರ್ ಅದು ಪೋನಾಗ ಇರು ಇದು ಒಂಜಿ ಪಿಕ್ಚರ್ ಒಂಜಿ ಪಿಕ್ಚರ್ಗೆ ಮಿತ್ತು ಪೋಡಾಪುಂಡು ಅವ್ಲು ಇರು ಕತೆಕ್ಲೇನು ದೆತೊನ್ನ ರೀತಿ ಎಂಚ ಒಪ್ಪುಂಡು ಚೂಸ್ ಮನ್ಪುನ ರೀತಿ ಒಂಜಿ ವರ್ಷ ಇರೆಗೆ ಏತ್ ಕತೆಕುಲು ಬರ್ಪ ಅಂಚ ಸೊ ಎಂಕ್ ಆಸ್ ಅನ್ ಆಕ್ಟರ್ ದೇವರ ದಯಟ್ ನಮ್ಮ ಕಲಾಭಿಮಾನಿನ ಆಶೀರ್ವಾದಗಳು ಎನ್ನ ಪೊಪ್ಪಮ್ಮನ ಆಶೀರ್ವಾದಗಳು ಸುಮಾರು ಕತೆಕಲು ಬರ್ಪ ಎನ್ನ ಇನಿಷಿಯಲ್ ಸ್ಟೇಜಸ್ ದಾದಾದಿತ್ತನ್ ಬಂಡ ಯಾನ್ ಆತ ಮೆಚೂರ್ ಆದಿಜ್ಜಂಡು ಎನ್ನ ಡ್ಯಾಡಿ ಒಂಜಿ ಎಂಕ್ ದಾದ ಮಲ್ತೇರಂದ್ ಬಂಡ ತಪ್ಪು ಮಂತದೇ ಕಲ್ಪೋಡೊಂದು ಪನ್ಪಿನ ಅರ್ನ ಅಭಿಪ್ರಾಯ ಸೊ ಯಾನ್ ತಪ್ಪು ಮಂತದೇ ಕಲ್ತೊಂದುಲ್ಲೆ ಸೊ ಈ ತಪ್ಪು ಯಾನ್ ಎನ್ನ ನೆಗೆಟಿವ್ ಒಂದು ಎನ್ನಿದೀಚ್ ಅಣ್ಣ ತಪ್ಪುಡ್ದು ಯಾನ್ ಕಲ್ತೊಂದುಲ್ಲೆ ಸೊ ದುಂಬು ಯಾನ್ ಚೂಸ್ ಮಂತೊಂದಿಚ್ಚೆ ನಂಚಿಂದ ಸ್ಕ್ರಿಪ್ಟ್ಸ್ ಆವಾಡು ಆ್ಯಂಡ್ ಇತ್ತೆ ಯಾನು ತೂಪು ನಂಚಿಂದ ಸ್ಕ್ರಿಪ್ಟ್ಸ್ ಆವಾಡು ಐತ ಒಂಜಿ ಫ್ರೀಕ್ವೆನ್ಸಿ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಸೊ ಇತ್ತೆ ಯಾನು ಓವೇ ಸಿನಿಮಾ ತೂಂಡಲ್ಲ ಆ ಸಿನಿಮಾದ ಗ್ರಾಫದ ಬಗ್ಗೆ ಯೋಚನೆ ಮಂತ ಆ ಸಿನಿಮಾ ಒಂಜಿ ನನ್ನ ಕಲಾವಿದೆ ಆದ ಏತು ಬೊಳೆಪೌಂಡು ಪನ್ಪಿನೆ ಅಂತ ಒಂದುಂಡೆ ಆ ಸಿನಿಮಾ ಎನನ್ ಏತಕ್ಕೆ ಏನೊಂದುಂಡು ತೂಕ ಬಟ್ ಆಸ್ ಅ ಹೋಲ್ ಆ ಸಿನಿಮಾ ವಾ ರೀತಿಯ ಜನಕ್ಕೆ ಮುಟ್ಟುಂಡು ಪನ್ಪಿನ ತೂಕ ದುಂಬು ಪನ್ಪಿನ ಯಂಗ್ ಜನರೇಷನ್ ನಮ್ಮ ಎಂಚಿನ ಪಂಡ ಬಾಜೆಲ್ ಬಡವು ಕರೆಕ್ಟ್ ಒಂಜಿ ತಿಕ್ಕಂಡ ಯಾವು ಸರ್ವೈವಲ್ ನಂಗೆ ಒಂಜಿ ಈತ ಪ್ರಾಯದ ಬಕ್ಕ ನಮಗೆ ಇಲ್ಲಾರ್ದು ನಂಗೆ ದಾಲ ಕೇಂದ್ರ ಲಾಭ ಕರೆಕ್ಟ್ ಸೊ ಐಗೋಸ್ಕರ ಏನ್ ಮಂತೊಂದಿತ್ತು ಆ್ಯಂಡ್ ಇತ್ತೆ ಎಂಚಿನ ಅಂತೆ ಪಂಡ ಅವನೊಂದು ಬೇತೆ ರೀತಿಯ ಪರ್ಸ್ಪೆಕ್ಟಿವ್ ಪಂಡ ನಮ್ಮನೆ ಒಂಜಿ ಸ್ವಂತ ತಂಡ ಬೋಡು ಆ ತಂಡ ನಮ್ಮ ಇತ್ತನ ಬೇತೆ ಬೇತೆ ರೀತಿಯ ಸ್ಕ್ರಿಪ್ಟ್ಸ್ ನಮ್ಮ ಅನ್ಕೊಳ್ಳಿ ಎಂಕಂದತ್ತೆ ಇತ್ತೆ ಎಂಕಲ್ ನೈಟ್ ಎಡ್ಡೆ ಸ್ಕ್ರಿಪ್ಟ್ಸ್ ಇತ್ತನಂಡ ಒಂದು 2-3 ಸ್ಕ್ರಿಪ್ಟ್ಸ್ ಎಂಕಲ್ ಬೇತಕ್ಲೇನು ಎನ್ನದೆಲ್ಲ ಬರೆದೀತ ಸೊ ಅಂಚಲ ಬೆಳವಣಿಗೆ ಆಪುಂಡು ಬಕ್ಕ ಎಸ್ ಆಫ್ ಕೋರ್ಸ್ ಇರ್ನ ಸ್ಕ್ರಿಪ್ಟ್ದ ಮಿತ್ತಿ ಇರು ತೂಪಿನ ಎಂಕ್ ಸುಮಾರು ಬರ್ಪುಂಡು ಐಟ್ ಎಂಕ್ ಎನ್ನ ಅಗತ್ಯ ಅಲ್ಪ ತೋಜುನ ಅಂತ ಎನ್ನಡ್ದು ದಾದ ಮನ್ಪೆರ ಆಪುಣ ಸಿನಿಮಾಗ ಅಂಚಿಂದ ಸ್ಕ್ರಿಪ್ಟ್ ಯಾನು ದೆತನೊಂದುಲ್ಲೆ ಎಸ್ ಇತ್ತೆ ಇರ್ನ ಪೊಪ್ಪನ ನಮ್ಮ ಎಂಟ್ರಿ ಮನ್ಪುನಗಾರ ಪಂಡಿರು ಐ ಕಲ್ಪುನೆಟ್ ಆವಡು ಕಲ್ಚರಲ್ ಆಕ್ಟಿವಿಟಿ ಆವಡು ಮಸ್ತ್ ಎಡ್ಡೆ ಇತ್ತೆ ಪನ್ಪುನ ಸಡನ್ ಅದು ಸಿನಿಮಾ ಇಂಡಸ್ಟ್ರಿ ದಂಚಿ ತಿರ್ಗೋಡು ಯಾನೊರು ಹೀರೋ ಅವಡು ಕಲೆ ತಂಚಿ ಎನ್ನನ್ನು ಯಾನು ಪಳಗಿಸೋಡು ಪನ್ಪುನ ಇತ್ತೆ ಇರೆಗ್ ಬರ್ಪುನಿ ಪಂದಂಡ ಸೀದಾ ರಂಗಭೂಮಿಗೆ ಬತ್ತ ಬೈದೊಳಿತ್ತು ಇರು ಸಿನಿಮಾನೇ ಹೀರೋ ಅದು ಮನ್ಪೋಡು ಪನ್ಪುನ ಆಲೋಚನೆಗೆ ಇರೇನು ಇನ್ಸ್ಪೈರ್ ಮಂತಿನ ವ್ಯಕ್ತಿ ಏರು ಬೊಕ ಈರು ಆ ಒಂಜಿ ಡಿಸಿಷನ್ ದೆಪ್ಪರ ಕಾರಣದಾದ ಎನ್ನ ಮೇಜರ್ ದಾದ ಎತ್ತನೊಂದು ಮಂಡ ಒಂದು ಕಲಾವಿದನ ಮಗೆ ಏನೇ ಹೇಳ್ತಾವ ಎನ್ನ ಸುತ್ತಮುತ್ತ ಯಾನು ತೂದು ಮಲ್ಲಾತಿನೇ ಕಲಾವಿದರು ಅಕ್ಕಲು ಉಪ್ಪು ನಂಚಿನ ರೀತಿ ಜನಕ್ಕೂ ಅಕ್ಲೆ ಕೊರ್ಪುನ ಪ್ರೀತಿದ ರೀತಿ నేను ಪೂರ ತೂದು ಮಲ್ಲಾತಿನಿ ಸೊ ಈರು ಎಲ್ಲಿಯ ಪುನಗ ಈರು ಇಂಚಿಂದ ಪೂರ ವಿಷಯಲೆಗ್ ಇನ್ಫ್ಲುಯೆನ್ಸ್ ಆಪಿನ ಜಾಸ್ತಿ ಸೊ ಯಾನ್ಲ ಈ ವಿಷಯಕ್ಕೆ ಮಸ್ತ್ ಇನ್ಫ್ಲುಯೆನ್ಸ್ ಆವಂದಿತ್ತೆ ಪಂಡ ಡ್ಯಾಡಿ ಸ್ಟೇಜಿಗೆ ಬೊಗ್ಗುನಾಗ ಜನಕ್ಕೂ ಬೊಬ್ಬೆ ಪಾಡ್ನ ಆವಡು ಬೊಕ್ಕ ಡ್ಯಾಡಿದ ಅಭಿಮಾನಿನಕ್ಕೂ ಬತ್ತ ಪಾತೇರ್ನ ಆವಡು ಆ ಕಲಾವಿದಾಗ ತಿಕ್ಕುನ ಪ್ರೀತಿ ಆವಡು ಸೊ ಒಂದಿ ಎಂಕ ಒಂಜಿ ಆಸೆ ಇತ್ತು ಅವು ಒಂಜನ್ನ ಮೇಜರ್ ಇಂಟ್ರೆಸ್ಟ್ ಆದಿತ್ತು ಬಟ್ ಯಾನು ಫೋರ್ಸಿಬ್ಲಿ ಇಂದಕ್ಕೆ ಬೈದಿದ್ವಿ ಯಾನ್ಲ ಬೈ ಮಿಸ್ಟೇಕ್ ಆದೇ ಸ್ಟೇಜಿಗೆ ಹೋತಿನಿ ಪಂಡ ಒಂಜಿ ಆರ್ಟಿಸ್ಟ್ ಒಂದು ಸರ್ ಎನ್ನ ಒಂಜಿ ಡ್ರಾಮಾ ಬರೆದಿತ್ತೆ ಐಟ್ ಒಂಜಿ ಕೊಡೆ ಕಾಲೇಜ್ ಸ್ಕೂಲ್ ಡುಪುನಾಗ ಆಜ್ನೆ ಡುಪುನಾಗ ಸೊ ಒಂಜಿ ಕೊಡೆ ಬತ್ತೊಂದು ಒಂಜಿ ಗುರ್ತುದಾರ್ನ ಪಿರೋಡು ಪೋಪಿನ ಕ್ಯಾರೆಕ್ಟರ್ ಸೊ ಆ ಕ್ಯಾರೆಕ್ಟರ್ ಬೇತೇರ ಮನ್ಪುನ ಆರಿಗೆ ಜ್ವರದಾದನ ಬತ್ತದ ಹುಡುಗಾಗ ಯಾನ್ ಮಂತಿನ ಸೊ ಯಾನ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಪೋದು ಯಾನ್ ಜನಕ್ಲೇನು ಭಯಂಕರ ತೆಲಿಪದ ಫಸ್ಟ್ ಸ್ಟೇಜ್ ಯಾನ್ ಭಯಂಕರ ತೆಲಿಪದ ಅಪಗ ಎಂಕನ್ನ ಮಾಸ್ಟರ್ ಪಂತಿ ನಿನಿಕ್ಲು ನೆನಪುಂಡು ಈ ನಿನ್ನ ಅಮ್ಮೇರ್ನೇನೆ ಪತೊಂದು ಬೈದ ಮಾರ ಅಪಗ ನಮ್ಮ ಎಲ್ಯ ಮಸ್ತ್ ನಂಗೆ ಅವು ಪೂರ ಮಸ್ತ್ ಮ್ಯಾಟ್ರ್ ಆಬುಜಿ ಎಂಕ್ ಮ್ಯಾಟ್ರ್ ಆತೀನಿ ಇಂಚಿನ ಯಾನ್ ತಿರ್ತು ಬಂದಾಗ ಎನ್ನ ಕ್ಲಾಸ್ಮೇಟ್ ನಕುಲು ಸೂಪರ್ ಮಾಡಿದ್ಯವ ಅಂಚೆ ಬನ್ಪಿನ ಟೀಚರ್ ನಕುಲು ಒಳ್ಳೆ ಮಾಡಿದ್ಯಾನ ಉಂಟು ನಿನ್ನ ಹತ್ರ ನೀನೇನೋ ಮಾಡಬೇಕು ಇದರಲ್ಲಿ ಸಾಧನೆ ಮಾಡಬೇಕು ಅವು ಪೂರ ಇರಗದ ನೀರಿಗೆ ದುಂಬುದ ಟೈಮ್ ಪೂರ ಇರ ನೇರ್ಲ ಪುಗರ್ನ ಬಾರಿ ಖುಷಿ ಅಪ್ರಿಸಿಯೇಷನ್ ಕೋರಿ ಬೆಟ್ಟಿಗೆ ನಮಗೆ ನಲ್ಲ ಮನ್ಪುಗ ಅಲ್ಪದ ಬಗ್ಗೆನೆ ಜರ್ನಿ ಸ್ಟಾರ್ಟ್ ಆಗಿ ನಾನು ಒಂಜೊಂಜೆ 15 ನಿಮಿಷದ 20 ನಿಮಿಷದ ಸ್ಕ್ರಿಪ್ಟನ್ನು ಬರೆಯರ ರೆಡಿ ಮಾಡ್ತೆ ఒక ಸ್ಟೇಟ್ ಲೆವೆಲ್ ಡ್ರಾಮಾ ಕಾಂಪಿಟೇಷನ್ ಒಂಜರ ಗಂಟೆದ ಡ್ರಾಮಾ ಬರೆಯ ಐಟ್ ಫಸ್ಟ್ ಪ್ರೈಸ್ ಬರ್ತನೆ ಇಂಕ್ ಸೊ ಒಂದು ಇಂಕ್ ಅಲ್ಪರ್ದೆ ಬರೋದಿತ್ತಲ್ಲ ಬಕ್ಕ ಎನ್ನ ಡ್ಯಾಡಿ ಮಮ್ಮಿ ನಕುಲ್ ದಾದ ಮಂದಿರ ಪಂಡ ಪಾಪ ಮಸ್ತ್ ಬಂಗ ಬರ್ತದೆ ನಾನು ಮಲ್ಲ ಮಂದಿನಿ ಪಂಡ ಇನಿಕೆ ಎಂಕುಲು ಎಂಚಿನ ಎತ್ತಂದಲ್ಲ ತುಳು ನಾಟಕ ರಂಗರ್ದಾದೆ ಕರೆಕ್ಟ್ ಕಲಾಭಿಮಾನಿಲ್ಲರ್ದಾದೆ ಎಂಕುಲು ಉಪ್ಪುನು ಸೊ ಯಾನ್ ಇನ್ನೇನು ತೂವೊಂದಿತ್ತೆ ಎಲ್ಲಿಯಾರ್ದೆ ಪಂಡ ಅಕುಲ್ ಪಾಪ ರಾತ್ರಿ ನಿದ್ದೆ ಗಜದ ಡ್ರಾಮಾ ಮನ್ಪುನು ಆತು ಪೂರ ಬಂಗ ಬೈದಿಂದ ಈಗ ಯಾನೊಂಜಿ ಮನುಷ್ಯ ಅದು ಉಪ್ಪೋಡು ಯಾನೊಂಜಿ ಒಂಜಿ ದಾದಂಡಲ ಎನ್ನ ಜೀವನ ಸಾಧಿಸ ಹೊಡ್ಕೊಂಡು ಸೊ ಐಕ್ ಇಂಕ ಒಂಜಿ ಎಲ್ಲಿಯ ಪಾಯಿಂಟ್ ಸುರುಡ್ದೆ ರಿಯಲೈಸೇಷನ್ ಇತ್ತು ನಿಂಗೆ ಬಕ್ಕ ಡ್ಯಾಡಿ ಮಮ್ಮಿನ ಒಂಜಿ ಆಸೆ ಇತ್ತು ಒಂಜಿ ಎಜುಕೇಷನ್ಗೆ ಇಂಕ ಕೊರತೆ ಬರ್ರೆವಲ್ಲಿ ಯಾನೈತೆ ನಾಟಕ ಬರ್ಪುನಾಂಡ ಬೈದೊಲಿ ಅಣ್ಣ ಬೈದು ನೊಂದಾಂಡ ಎನ್ನ ಎಜುಕೇಷನ್ ನೋಡ್ಲು ಅಂತ ಮ್ಯಾಟರ್ ಆತು ಕರೆಕ್ಟ್ ಪಂಡ ನಾಟಕ ಉಪ್ಪುಂಡು ಅಂಚೆ ಇಂಚ ಮ್ಯಾಟರ್ ಆತು ಎಂಕ್ ಸೊ ಆ ಟೈಮ್
ಖಾಲಿ ಎಜುಕೇಷನ್ಗೆ ಕಾನ್ಸಂಟ್ರೇಟ್ ಮಾಡ್ತಾರೆ. ಸೊ ಒಂಜಿ ಪಾಯಿಂಟ್ ಇರೆಗ್ ಕಾಲೇಜ್ ಬಂದಾಗಿರೆಗೆ ಒಂಜಿ ಫೀಲ್ ಆಪುಂಡು ಇಂಚೆ ಬರೋಲಿ ಮಾರ ಬಕ್ಕ ಎಂಕ್ ಮಸ್ತ್ ಜನ ಪನೊಂದಿತ್ತೆ ಪಂಡ ಎನ್ನ ಹೈಟ್ಲ 6'1" ಇತ್ತನದೆ ಬಕ್ಕ ಒಂಜಿ ಫೇಸ್ ವೈಸ್ ಏನು ಕಾರ್ತಿಲಕ್ಕೆ ತಮಿಳ್ ಸೊ ಎಂಕ್ ಮಸ್ತ್ ಜನ ಬಂದಿತ್ತು ಕಾರ್ತಿಲಕ್ಕನ ಉನ್ನ ಮಾರ ಈ ಫಿಲ್ಮ್ ಮನ್ಪೊಡಿ ಅಂಚೆ ಇಂಚ. ಸೊ ನಾನು ಓಲು ಪೋನಾಗಲ್ಲ ದುಂಬುಲ ಯಾನ ಪಕ್ಕ ದಾಲತ್ತು ಇತ್ತೆ ಕೆಲವರಿಗೆ ಕಾಪಿಗಂಡ ಮಗೆ ಅಂತ ಗೊತ್ತಿತ್ತು. ನಾನು ರೋಡು ಜಿಮ್ಗೆ ನಡ್ತೊಂದು ಹೋಗಿತ್ತೆ ಜಿಮ್ಗೆ ಬನ್ಸ್ ಹಾಸ್ಟೆಲ್ ಅಲ್ಪ ಇಲ್ಲಾರ್ದು. ಸೊ ನಾನು ನಡ್ತೊಂದು ಪೋನಾಗಲ್ಲ ಏತೋ ಜನ ನಾನು ತಿರ್ಗಿ ತೊಗೊಂಡಿತ್ತೇವೆ ಏರು ಮಾರ ಪಂಡ ಉದ್ದೆತ್ತೆ ಕುಜಲಿತ್ತು ಫುಲ್ಲು ಇಂಚೆ ಇಂಚೆ ಏರಂದು ಮಾರ. ಸೊ ಅವು ಪೂರ ಎಂಕ ಒಂಜಿ ಅವೊಂಜಿ ಅವು ಇರೆಗೆ ಒಂಜಿ ಒಂದು ಕೊರ್ಪಿನಿ ಇಂಟಿಮೇಷನ್ಸ್ ಕೊರ್ಪಿನಿ. ಸೊ ಅವು ಎಂಕ್ ಮಂಡ್ಯಡ್ ಏಪಲ ಹಾಕೊಂಡಿತ್ತು. ಸೊ ಒಂಜಿ ಪಾಯಿಂಟೆಡ್ ನಮ್ಮ ತೆಲುಕೆದ ಬೊಳ್ಳಿ ಬಂದ ಒಂಜಿ ಪಿಕ್ಚರ್ ಸೆಂಟ್ರಲ್ ಸಿನಿಮಾಸ್ ಅಂಡರ್ಡ್. ಸೊ ಐಕಲ ಮನ್ಪುನಾಗ ನಮ್ಮ PH ವಿಶ್ವನಾಥ್ ಸರ್ ಡ್ಯಾಡಿಗೆ ಒಂಜಿ ಮನಸ್ಸಿತ್ತು ಮನ್ಪೋಡು ಮೇಡಮ್ ಬೇಗ ಇಂಟ್ರೆಸ್ಟ್ ಉಂಡಾಗ ಮಾತ್ರ ಐಕ್ಲೆ ಸ್ಕ್ರೀನ್ ಟೆಸ್ಟ್ ಕೊಡ್ತೆ ಇರುತ್ತೆ ಕಾಪಿಕಾಡ್ರ ಮಗೆ ಕೊಡ್ತೆ ಇನ್ಫ್ಲುಯೆನ್ಸ್ ಇತ್ತು ಜಿ ಪಂಡವು ಕಾಸು ಪಾಡ್ನತೆ ಮಮ್ಮಿಲ ಕಾಸು ಪಾಡ್ದೇರು ಅಂಚೆ ನನ್ನ ಕುಡುಂಜಿ ಪ್ರೊಡ್ಯೂಸರ್ಲ ಕಾಸು ಪಾಡ್ದೇರು ಎಂಕ್ಲ ಮನಸ್ಸಿಜ್ಜಂಡು ಅಂಚ ಪೋಯಾರೆ ಮೇ ಬಿ ಆ ಪಾಯಿಂಟ್ ಆಫ್ ಟೈಮ್ ಇಡ್ಲೆ ಯಾನ್ಲ ಪನೊಂದಿತ್ತೆ ಒಲ್ಲ ಎನ್ನ ಎಡ್ಡಾಜಿ ನಾಡ ಬೊರ್ಚಿ ಪನೊಂದಿತ್ತೆ ಈಗ ಡ್ಯಾಡಿ ಬಂದಿರೋ ಟ್ರೈ ಮನ್ಪು ಇಂಚೆ ಈಗ ನಂಬುಜಾರು ಡ್ಯಾಡಿ ಸ್ಕ್ರಿಪ್ಟ್ ಕೊಡ್ದೆ ಬಕ್ಕ ಆ ಕೋನೆದು ಉಲೈಸ್ ಅಂತ ಬೈದಿಜಾರು ನಾನು ಸ್ಕ್ರೀನ್ ಟೆಸ್ಟ್ ಮಾಡ್ತಿದ್ದೀನಿ PH ವಿಶ್ವನಾಥ್ ಸರ್ ಡೈರೆಕ್ಟರ್ ಅವೇನೋ ಫಸ್ಟ್ ಸ್ಕ್ರೀನ್ ಟೆಸ್ಟ್. ಸೊ ಆ ಸ್ಕ್ರೀನ್ ಟೆಸ್ಟ್ ಹಿಡ್ದಾದ ಮಂತೆ ಯಂಕ್ ದುಂಬುಡ್ ದಿಂಚಲ ಈ ನಮ್ಮ ಆರ್ಟಿಸ್ಟ್ ನಾಕ್ಲೆ ತೂಪಿನ ಒಂತೆ ಆಫ್ಕೋರ್ಸ್ ಎನ್ನ ತಪ್ಪು ಲುಪ್ಪ ಡೆಫಿನೆಟ್ಲಿ ಹೊಸ ಬೇತೆ. ಸೊ ಅವು ಮಂತಂದು ಪುನಗ ಎಂಕಿ ಡ್ರಾಮಾ ತೂದು ಡ್ಯಾಡಿ ಡೈರೆಕ್ಷನ್ ಮನ್ಪುನ ತೂದು ಬಕ್ಕೆ ಯಾನ್ ಸ್ಕೂಲುಡು ಡೈರೆಕ್ಟ್ ಮಲ್ತೊಂದಿತ್ತಿನ ಅವಡ ನಾಟಕ ಬರೆದಿತ್ತಿನ ಅವಡ ಪರ್ಫಾರ್ಮ್ ಮಲ್ತೊಂದಿತ್ತಿನ ಒಂದು ಪೂರ ಎಂಕ ಆ ಪಾಯಿಂಟ್ ಹೆಲ್ಪ್ ಮಾಡಿ. ಸೊ ಐಟ್ ಒಂಜಿ ತೆಲುಕೆದ ಬೊಳ್ಳಿಡ ಒಂಜಿ ಸೀನ್ ಇತ್ತಲ್ಲ ಯಾನು US ಇಡ್ದು ಬತ್ತದು ಮಲ್ಲಿಡ ಕುಲು ಒಂದು ದಂಡೆಡ್ ಪಾತೆ ಆ ಸೀನ್ದ ಸ್ಕ್ರಿಪ್ಟ್ ಕೊರ್ದಿತ್ತೇನೆ. ಸೊ ಆ ಸ್ಕ್ರಿಪ್ಟ್ ಆ ಸೀನ್ ನಾನು ಎನಾಕ್ಟ್ ಮಲ್ತೆ ಇಂಚೆ ಬಂದು ಆಯ್ತು ವಿಶ್ವನಾಥ್ ಸರ್ ನಾನು ಅಲ್ಪನೆ ಟಪ್ ಅಂದ ಅರದು ಬತ್ತದ ಗಂಟೆ ಸುಧೀರ್ ಅಂಕಲ್ ಇತ್ತೇನೆ ನಮ್ಮ ಸೆಂಟ್ರಲ್ ಥಿಯೇಟರ್ದಲ್ಲಿ. ಸರ್ ನಮಗೆ ನಮ್ಮ ಹೀರೋ ಸಿಕ್ಕಿದ ಇವನೇ ನಮ್ಮ ಹೀರೋ ಅಂತ ಇವಾಗ ಡ್ಯಾಡಿಡೆಲ್ಲ ಬಂದೇರು ಆಯ್ಕೆ ಡ್ಯಾಡಿ ಅವಳ ಬಂತೇರು ಸರ್ ನನ್ನ ಮಗ ಅಂತ ಇದ್ದಲ್ಲ ಇಲ್ಲ ಸರ್ ನಿಮ್ಮ ಮಗ ಅಲ್ಲ ಅಂತಂದ್ರೂ ನಮ್ಮ ಹೀರೋ ಇವನೇ ಅಂದ. ಸೊ ಅವು ಎಂಕಾಯ್ತರು ಬರ್ತೀನಿ ಅವು ಮಸ್ತ್ ಜನಕ್ಕೆ ಗೊತ್ತಿದೆ ಆ್ಯಕ್ಚುಲಿ ಇದನ್ನ ನಾರ್ಮಲ್ ಎಂಚೋಪುಣ ಕಾಪಿ ಅಣ್ಣ ಮಗ ವರ ಸಿಂಪಲ್ ಬೈದೆ ಅಂದೆ ಬಟ್ ಅಂಚತ್ ನಿಜವಾದ ಈ ಪ್ರೋಸೆಸ್ಸೇ ಬೈತೀನಿ ನಾನು ಇತ್ತೆ ಇಂಚಲ್ ಒಪ್ಪುಣ ಒಂಜಿ ಪನ್ನಗೈತೆ ಅಮ್ಮೇರ್ ಇಡೀ ಊರುಡು ಫೇಮಸ್ ಉಪ್ಪುನಪ್ಪಗ ಜೋಕುಲು ಆ ಒಂಜಿ ಎಂಚಿನ ಪುದರ್ ಗೌರವನ್ ಶಾಲೆಡ್ ಅವಲ್ ಮೂಲ ಪನ್ನೊಂದು ಬರ್ಪಿನ ಇರ್ನ ಈ ಪೇರೆಂಟ್ಸ್ ಮೀಟಿಂಗ್ ಬರ ಸರ್ ಮೇರೆ ದೈದ ಸರ್ ಬಂದ ಒರಲ ವೈದ್ಯರು ಡ್ಯಾಡಿ ಕಾಪಿಕಾಡ್ನ ಮಗೆ ಅಂದ ಪನ್ಪಿನ ಮಾತಾರೆಗಳನ್ನ ಶಾಲೆಡ್ ಗೊತ್ತಿತ್ತು ನಾವು ಎಂಚ ಅಂದ ಪಂಡ ನಮ್ಮ ಇಲ್ಲದ ಎದುರು ಇಂಚ ಪಂಡ ಶಾಲೆ ಮೂಲಾಂಡ ಎನ್ನ ಇಲ್ಲಿ ತಿನ್ಮೂಲು ಪಿರವಡೆ. ಸೊ ಕಾಪಿಗಾಡ್ನ ಮಗೆ ಅಂದ ಪನ್ಪಿನ ಗೊತ್ತಿತ್ತೇನೆ ಬಕ್ಕ ಮೇ ಬಿ ಮಮ್ಮಿ ಡ್ಯಾಡಿ ನನ್ನ ಬೊಳೆಪಾದಿನ ರೀತಿ ಅವು ಕ್ರೆಡಿಟ್ ಹಾಕ್ಲೇ ಪೋಪುಂಡು ಪಂಡ ಎಂಕಿ ಏಪಲ ಸ್ಪೆಷಲ್ ಎಂದು ಫೀಲ್ ಮನ್ಪದಿಜೆ ಎನ್ನ ತಪ್ಪಿತ್ತು ನಾವು ಎನ್ನ ತಪ್ಪಿ ಆಫ್ಕೋರ್ಸ್ ಯಾನು PUC ಮುಟ್ಟ ಪೆಟ್ಟು ತಿಂತ ಪಂಡ ಪೆಟ್ಟು ತಿಂತೀನಿ ಪಂಡ ಎಂಚ ಅಂದ ಪಂಡ ಯಾನೊಂತ ಲಾಸ್ಟ್ ಮೈಂಡ್ ಎನ್ನ ಈ ಓದನಾಗಲ್ಲ ಪೂರ ಬಕ್ಕ ಬಕ್ಕವು ಅರ್ಥ ಒಂದು ಬತ್ತನೆ ಯಾನ್ ರೀಡರ್ ಜಾಸ್ತಿ ಯಾನ್ ಲಿಸನರ್. ಓಹೋ ಪಣ್ಣಿನ ಏನೊಂದು ಎಂಕಿ ಒಂಜಿ ಪೇಜ್ ಡೈಲಾಗ್ ಓದರ ಕೊರುಂಡ ಅವು ಮೇ ಬಿ ಯಾನ್ ಅರ್ಧ ದಿನದೇ ತೊನ್ನೆ ಬಯಟ್ ಹಾಕ್ಯಾರ ಅವು ಈ ರೆಂಕ್ ಅವೇ ಡೈಲಾಗ್ ಒಂಜಿ ಪೇಜ್ದ ಡೈಲಾಗ್ ಈ ರೆಂಕ್ ರೀಡ್ ಮಲ್ತಾರಣ ಯಾನ್ ಒಂಜಿ ರೀಡಿಂಗ್ ಯಾನ್ ಅವು ಡೈಲಾಗ್ ಅನ್ನು ಪಕ್ಕ ಯಾಮಂತಾನೆ ಸ್ಕೂಲ್ ಅವೇ ಮಿಸ್ಟೇಕ್ ಹೊಂದಿತ್ತೀನಿ ಯಾನ್ ಲಿಸ್ನರ್ ಅಂದ್ ಹೆಂಗ್ ಗೊತ್ತಿಜ್ಜಾನ ಯಾನ್ ಸ್ಟ್ರೆಸ್ ಪಡೊಂದಿತ್ತೀನಿ ಓದುನೇಕ್. ಸೊ ಯಾನ್ ಕೇನುದು ಬೇಡ ಹೆಂಗ್ ಇಲ್ಲ ಬತ್ತು ಓದೋಡು ಬಂದ್ಪಿನ ಅಗತ್ಯ ಇಜ್ಜಾನ ಯಾನು ಡಿಗ್ರಿ ಹಿಡಿದ ಬಕ್ಕ ಹೆಂಗೆ ಅವ್ರು ರಿಯಲೈಸ್ ಆಯ್ನಿ ಐದು ಬಕ್ಕ ಯಾನು ಅಂತೆ ಓದು ನೇಟ್ ಮಸ್ತ್ ಉಂದಾಯ್ನಿ ಹುಷಾರಾಯ್ನಿ 12th ಮುಟ್ಟಲ್ಲ ಪೆಟ್ಟು ತಿಂತೆ ಇಂದಕ್ಕೆ ಪಂಡ ಓದು ಅವು ಮಂಡೆ 10 ನಿಮಿಷ ಗೊತ್ತಂಡೆ ಬಟ್ ಯಾ. ಸೊ ಏನನ್ನು ಬೊಳಪಾಯಿ ನಂಚಿನ ರೀತಿ ಹೆಂಗೆ ಓಲ್ಲ ಸ್ಪೆಷಲ್ ಇಂದ ಫೀಲ್ ಮಾಡ್ಪಾದಿಜೆ ಕಾಪಿಗಾಡ್ ನಮಗೆ ಬಂಡ ಇಂಚ ಅಂಚೆ ನಡ್ತೋಂದೆ ಬಲ ಶಾಲೆ ಇರ್ದು ಬಕ್ಕ ವರ್ಷ ಹೊಸ ಬ್ಯಾಗ್ ಅವು ಪೂರ ದಾಲೇಜಿ ದುಂಬದ ವರ್ಷದ ಬ್ಯಾಗಡೇ ಈ ಪೋಡು ಟಿಫಿನ್ ಬಾಕ್ಸ್ ಅಂತ ಪರಿದಿತ್ತು ಅವೇನೇ ಸ್ಟಿಚ್ ಮಂತು ಪೋ. ಸೊ ನಾನು ಇಂಚ ಮಲ್ಲ ಮಂತಿದ್ದೀನಿ ಈಜಿನ ಇತ್ತೆ ನಾನು ಒಂಜಿ ಇದು ಹಾಲಾಂಡ್ ಪಂಡ ಇಮಿಡಿಯೇಟ್ಲಿ ಪಂಡ ಹಿಂಗೆ ದೆತ್ತು ಕೊರ್ತೋಲಿ ಕರೆಕ್ಟ್ ದೆತ್ತು ಕೊರ್ತೋಲಿ ಹೆಂಗೆ ತಿನ್ಪುನೆಗೆ ತಿನ್ಪುನೆಗೆ ಪತ್ತುನೆಗೆ ಹೆಂಗೆ ರಾಜನೇ ಅನ್ ಹಿಂಗೆ ದಾದ ಬೋರ್ಡ್ ಅವು ಇಮಿಡಿಯೇಟ್ಲಿ ಬಾಕಿದ ಹೂ ವಿಷಯ ಎಲ್ಲ ಹಿಂಗೆ ಕೇನ್ನ ಪಗ ತಿಕ್ಕಿದ್ದೀವಿ ಅವು ದಾದಂಡಲ ತಿಕ್ಕೊಡು ಈ ದಾದಂಡಲ ಮನ್ಪೋಡು ಅಪ್ಪಗೆ ಮಾತ್ರ ನಿಕ್ಕ ತಿಕ್ಕೊಂಡು. ಸೊ ನಾನು ಅಂಚೆ ಬೊಳಪಾದೀನಿ
ಮತ್ತೆ ಸ್ಕೂಲ್ ಹುಡುಗರ ಟೀಚರ್ನ ಕುಲ್ಕ ಏನು ಇರುತ್ತೆ ಮಕ್ಕಳೇ ನೀವು ದೊಡ್ಡಾದ ಮೇಲೆ ಏನಾಗ್ತೀರಿ ಅಪ್ಪ ಈರ್ ದಾದವ ಅನ್ನೊಂದಿತ್ತಾರೆ ಯಾನು ಎಂಕ್ ಎನ್ನ ಅಜ್ಜಾಗೆ ಯಾನ್ IAS ಅವಡೊಂದು ಭಾರಿ ಆಸೆ ಇತ್ತು. ಸೊ ಎಂಕ್ ಎಲ್ಲಿ ಮಮ್ಮಿ ಮಂಡೆ ಬಾರ್ದಿತ್ತೇನೆ ಪೇರೆಂಟ್ಸ್ ನಕಲು ಒಂದು ಆಸೆ ಎಪ್ಪುಂಡು ಅಜ್ಜ ಬಂಡೆ ಅಮ್ಮನ ಅಮ್ಮೇರ ಅಮ್ಮನ ಅಮ್ಮೇರು ಆರ್ ಭಯಂಕರ ಹುಷಾರ್ ಡಬಲ್ ಪ್ರಮೋಷನ್ ಒಂದು ಬೋತಿನ ಆರ ಓಕೆ ಸೊ ಮಸ್ತ್ ಹುಷಾರ ಸೊ ಆರೆಗೆ ಭಾರಿ ಆಸೆ ಇತ್ತು ನಾನು ಸುರುತ ಪುಲ್ಯ ಅದೇ ಬೇ IAS ಮನ್ಪೋಡು ಬೇ ಉದ್ದಾಪೆ ಗ್ಯಾರಂಟಿ ಉದ್ದಾಪೆ ಮೇನ್ IAS ಮನ್ಪೋಡು ಸೊ ಮಮ್ಮಿ ಎನ್ನ ಮಂಡೆ ಪಾಡಂದಿತ್ತೆ ಬಕ್ಕ ಪೇರೆಂಟ್ಸ್ ನಕ್ಲೆ ಒಂದು ಉಪ್ಪುಂಡು ಕಲಾವಿದ ನಮಗೆ ಕಲಾವಿದನೇ ಅವಾರ್ಡ್ ಬಂದದ ಅಲ್ಲೇ ಡಾಕ್ಟರ್ ನಮಗೆ ಡಾಕ್ಟರ್ ಅವಾರ್ಡ್ ಒಂದು ಅಲ್ಲೇ ಡ್ಯಾಪಂಡ ಕಲಾವಿದೆ ಆದ ಡ್ಯಾಡಿಗೆ ಆಯ್ತ ಥ್ರೂ ಪೋತಿ ನಂಚಿನ ಪೇನ್ ಬಂಗ ಸ್ಟ್ರಗಲ್ಸ್ ಅವು ಜೋಕ್ಲಿಗೆ ತಿಕ್ಕೆರ ಬಲ್ಲಿಂದ ಬಾರಿ ಆಸೆ ಪುಂಡು ಗೊತ್ತಾಂಡೆ ಕರೆಕ್ಟ್ ಸೊ ಎಂಕ್ ಅವು ಬರ್ರೆ ಬಲ್ಲಿಂದ ಏನನು ಒಂತೆ ಡೈವರ್ಟ್ ಮನ್ಪರೆ ಓದುದು ಎಡ್ಡೆ ಓದುದು IAS ಅಲ್ಲ ಅಂಚಾಲ ಸೊ ಸ್ಕೂಲ್ ಡಪ್ಪಗೆ ಕೆಂಡ ಪೂರಡಲ್ಲ ಬಂತೀನಿ IAS ಇಂದೆ ನಾನು IAS ಹ್ಯಾಪಿನಿ ಅಂದೆ ಸೊ ಅವು ಬಕ್ಕ ಇರೆಗೆ ಇನ್ನ ಜೀನ್ಸ್ ಬಕ್ಕ ಬ್ಲಡ್ ಪೂರ ಉಂಡದೆ ಅವು ಮಸ್ತ್ ಮ್ಯಾಟರ್ ಆಗ್ಬೋದು ಇರೆಗೆ ಇನ್ನ ಬ್ಲಡ್ ಆಟ ಪನ್ಪಿನ ಆಶೀರ್ವಾದ ಇತ್ತು ನಂದಾಂಡ ಇರು ಓಲೆ ಪೋಲೆ ಎಂಚಿನ ಮನ್ಪಲೆ ಅವು ಪಿರೇರೇನು ಹೋಯ್ತು ಕಣ ಎಂಕ್ ಅವು ಎಕ್ಸ್ಪೀರಿಯನ್ಸ್ ಉಂಡೆ ಅಫ್ಕೋರ್ಸ್ ಬರ್ಬೋದು ಯಾನು ನಡುಟವರ ಕ್ವಿಟ್ ಮನ್ಪನಿಡಿತ್ತೆ ಆ್ಯಕ್ಟಿಂಗ್ ಅನ್ನು ತೆಲಿಕೆದ ಬೊಳ್ಳೆ ತೆಲಿಕೆದ ಬೊಳ್ಳೆ ಇರ್ದು ಬಕ್ಕ ಒಂಜಿ ವರ್ಷ ಎಂಕ್ ದಾಲ ಆಪರ್ಚುನಿಟಿ ಇಜ್ಜಂಡ ಫಸ್ಟ್ ಪಿಕ್ಚರ್ ಆಯ್ನ ಇರ್ಬೇಕು ಪಂಡ ಮಾತಾಡಗ್ಲಿ ಇಷ್ಟ ಆತನ ಕಾಪಿಗಂಡ ಮಗ ಎಡ್ಡೆ ಮಲ್ದೆ ಮರ ಅಂಚೆ ಇಂಚ ಮಾತ್ರ ಅಪ್ಪಗ ತುಳು ಸಿನಿಮಾ ಆತ ಬೆಳೆದಿಜ್ಜಂಡ ತೆಲಿಕೆದ ಬೊಳ್ಳಿ ಇತ್ತಲ್ಲಿ ಬ್ಯಾಂಗ್ಳೂರ್ ಅವಕಾಶ ಬರೋಡುಂದಾಂಡ ಇರ್ನ ಕೆಲ್ಸ ನಕುಲ್ ತೂದು ಕೊಡು ನಮ್ಮ ಫಿಲ್ಮ್ ರಿಲೀಸ್ ಬ್ಯಾಂಗ್ಳೂರ್ ಬರೋ ಅವನಿಜ್ಜಂಡ ಕರೆಕ್ಟ್ ಸೊ ಅವಳ ರೀಸನ್ ಇತ್ತಂಡು ಎಡ್ಡೆ ಪುದರ್ ಇತ್ತು ಮಾತ್ರ ಎಂಕೆ ಅವ್ನು ಪೋಯಿನ ಅಲ್ಪ ಪೂರ ಎಡ್ಡೆ ಬೊಬ್ಬೆ ವಿಸಿಲ್ ಮೋಸ್ಟ್ ಪ್ರಾಬಬ್ಲಿ ದಿಲಿಕೆದ ಬಲ್ಲಿ ಸೂಪರ್ ಹಿಟ್ ಸಿನಿಮಾ 100 ಡೇಸ್ ಪೋತಿನ ಸಿನಿಮಾ ಬಟ್ ಆ ಟೈಮ್ ಮೊಕ್ಲಿಗೆ 4 ಜನಕ್ಕೆ ಅಕ್ಕಲ್ ಮಂತಿನ ಸಾಧನೆಗೆ ಹೈಯೆಸ್ಟ್ ವಿಸಿಲ್ ಬರೋದಿತ್ತು ಅಕ್ಲೇನು ಬುಡ್ದು ಫಸ್ಟ್ ಒಂಜಿ ಸ್ಟೇಜ್ಗೆ ಹೋಗೋನಾಗ ಜನಕ್ಕಳು ವಿಸಿಲ್ ಪಾಡೊಂದಿತ್ತು ಮಂಡ ಆಸ್ ಅನ್ ಫಿಲ್ಮ್ಡ್ ಇಂಕ್ ಭಯಂಕರ ಬೊಬ್ಬೆ ಬರೋದೇ ಒಂದಿತ್ತು ಆಶೀರ್ವಾದ ಇನ್ನಿಕಲ ಉಂಡು ಅಂಡ ಅವು ಒಂಜಿ ಆ ಟೈಮ್ ಒಂದಿತ್ತು ಅಂಡಲ್ಲ ಒಂಜಿ ವರ್ಷ ಹಿಂಗೆ ದಾಲ ಇಜ್ಜ ಯಾನ್ ಮಸ್ತ್ ಅಪ್ಸೆಟ್ ಆದಿತ್ತೆ ಎಂಕುಲ್ ಎಣ್ಣೆ ದಿನ್ನಿ ತೆಲಿಕೆದ ಬಲ್ಲಿ ಹಿಡಿದು ಬ್ಯಾಕ್ ಟು ಬ್ಯಾಕ್ ಸಿನಿಮಾ ಅನ್ನೊಂದು ಒಂಜಿ ವರ್ಷದ ಆಲ ಇಜ್ಜ ರಂಗಾಯಿನಿ ಒಂಜೇರು ವರ್ಷದ ಬಕ್ಕ ಓಹೋ ಆಫ್ಟರ್ 1.5 years ರಂಗಾಯಿನಿ ಒಂದು ಜನಕ್ಲೆ ಗೊತ್ತಿಜ್ಜಿ ಜನಕ್ಲೆ ಗೊತ್ತಿಜ್ಜಿ ಅವು ಟೈಮ್ ಎಂಚೆತ್ತನಂದು ಬಂಡ ಯಾನು ಒಂಜಿ ಪಾಯಿಂಟ್ ಡಿಸೈಡ್ ಮಾಡ್ದೆ ಇಜ್ಜಿ ಯಾನು ಯಾವ ಮುಂದೆ ಮೇ ಬಿ ಎಂಕೊಂದು ಪಂತಿನ ಅವು ಡ್ಯಾಡಿಗೆ ಒಪ್ಪಾಡೆ ಯಾನು ಬೇಲೆ ಪೋಪೆ ಅಂದು ಮಸ್ಕತ್ಗೆ ಪೂರ ಎನ್ನ ಜಾಬ್ ಇಂಟರ್ವ್ಯೂ ಪೂರ ಕೊಡ್ತೇನೆ ಟ್ರೈ ಮತ್ತೆ ಮಂದರ್ ಇರ್ಲಂದೆ ಯಾನು ಒಂಜಿ 2 weeks ಮಸ್ಕತ್ ಪೋತ್ವೆ ಓಕೆ 2 weeks ಪೋಪಿನ ಬಂದ ಡಿಸೈಡ್ ಆಯ್ನ 2 days ಇರ್ದು ಬಕ್ಕ ಎಂಕ್ ಸುವಾನ್ ಪ್ರಸಾದ್ ನಮ್ಮ ರಂಗದ ಡೈರೆಕ್ಟರ್ 6 ಕಾಲ್ ಮಂತೀನಿ ಮಗ ಎಲ್ಲಿದೆಯಾ ಇಂಚ ಒಂದು ಸ್ಕ್ರೀನ್ ಟೆಸ್ಟ್ ಉಂಡು ಬರ್ತೀಯಾ ಅಂತ ಐ ಕ್ಯಾನ್ ಪೋತೇನೆ ಸ್ಕ್ರೀನ್ ಟೆಸ್ಟ್ ರಂಗಗ್ಲ ಮಂದನ್ ಸ್ಕ್ರೀನ್ ಓಕೆ ಸೊ ಆಯ್ತು ರಂಗಡ್ ಸ್ಕ್ರೀನ್ ಟೆಸ್ಟ್ ಮಲ್ಪುನಾಗ ಸುವಾನ್ ಲ್ಯಾನ್ಲ ಕ್ಲಾಸ್ಮೇಟ್ಸ್ ಆತೆ ವೆರೈಟಿ ಕಾಂಪಿಟೇಷನ್ ಪೂರ ಒರಿಯನೋರಿ ಮಸ್ತ್ ಪುಗರ್ ಹೊಂದಿತ್ತ ಆಯ್ ಮಂತಿನ ಬೇಲೆ ನ್ಯಾನ್ ಪುಗರ್ ಹೊಂದಿತ್ತೆ ಯಾನ್ ಮಲ್ತಿನ ಅಂಚಿಂದ ಪರ್ಫಾರ್ಮೆನ್ಸ್ ಅವಾರ್ಡ್ ಇಂದೆ ನಾಯಿ ಪುಗರ್ ಹೊಂದಿತ್ತು ಸೊ ಎಂಕಲ್ನ ಒಂಜಿ ಗೊತ್ತಿತ್ತು ಸೊ ಐಟ್ ಆಯ್ ನನ್ನ ಎತ್ತದು ಆಕ್ಚುಲಿ ಎಂಕುಲ್ ರೈವಲ್ಸ್ ಕಾಲೇಜ್ ಎಂಕುಲ್ ರೈವಲ್ಸ್ ಪಂಡ ಎಂಕುಲ್ ವಿನ್ ನೋಡು ಬಂದ್ಬಿನ ಗ್ಯಾಂಗ್ ಅದಲ್ಲ ಸೊ ಬಟ್ ರಂಗಡ್ ಆ ಇಂಚ ಮನ್ಪುನ ಯಾನ್ ಸ್ಕ್ರೀನ್ ಟೆಸ್ಟ್ ಬೋದು ಕೊಡ್ತಾರೆ ವಿನಾಯಕ್ ಅನ್ನಲ್ಲ ಫಸ್ಟ್ ಸಿನಿಮಾಗ್ಲ ಕೊಡ್ತಾರೆ ಅಂದ ಐತ ಥ್ರೂ ಸುವಾನಗ್ ಅವು ಓಕೆ ಅಂದಾದ ಬಕ್ಕೆ ನಾನು ಕಾಸ್ಟ್ ಮಲ್ತೀನಿ ರಂಗ್ ಸೊ ರಂಗ್ ಮಂತದಾಯಕ ಮಾತ್ರ ದೇವರ ದಯಟ್ ಯಾನ್ ಕಂಟಿನ್ಯೂಸ್ ಎಂಕ್ ವರ್ಷಗ್ ಒಂಜಿ ಜನ 2 ಪಿಕ್ಚರ್ ಮಲ್ತ ಒಂದೇ ಬೇಜಾರು ಇತ್ತೆ ಈ ಡಿಸಿಷನ್ ಉಂಡತ್ ಇರುತ್ತೆ ಆಕ್ಟರ್ ಅವಾರ್ಡ್ ಬಂದ್ಪುನ ಡಿಸಿಷನ್ ಐತು ಒಂಚೂರು ದಿನದ ದುಂಬು ಇರ್ನ ಆಂಬಿಷನ್ಸ್ ದಾದಿತ್ತು ಬಂಡ ಆಕ್ಟರ್ ಆಪುಜಿ ಬಂದ ದಾದ ಅವಾರ್ಡ್ ಬಂದ ಒಂಜಿ ಸ್ಟ್ರಾಂಗ್ ಥಿಂಕಿಂಗ್ ಇತ್ತಾರೆ ಆಕ್ಟರ್ ಆಪುಜಿ ಬಂಡ ಎಂಕ ಹೊರ ಯಾನ ಆಕ್ಟರ್ ಅವಾರ್ಡ್ ಬಂದ ಡಿಸೈಡ್ ಮಲ್ತದೆ ಬಕ್ಕ ಓದುನ ಟೈಮ್ ಒಂಜಿ ಮನ್ಸು ಡುಪ್ಪುನ ಓದುನ ಟೈಮ್ ಯಾನು ಜಿ ಪಂಡ ಅಪಗ ರಿಲೇಶನ್ಶಿಪ್ ಇತ್ತು ರಿಲೇಶನ್ಶಿಪ್ ಯಾನ್ ಕಾವ್ಯನ್ ರಿಲೇಶನ್ಶಿಪ್ ಇತ್ತು ಅಪಗ ಒಂಜಿ ಎಂಕ್ 1 pointed ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ದಲಕ ಬತ್ತನ ಪಂಡ ಕಾವ್ಯನ ಡ್ಯಾಡಿ ಎಲ್ಲ ತೀರ್ಬೋದಿತ್ತು ಸೊ ಎಂಕ್ ಮಸ್ತ್ ಎಂಕುಲ್ ಸೇಮ್ ಏಜ್ ಆಯ್ನ ಹಿಡ್ದವ್ರ ಮಸ್ತ್ ಕಾಪಾಯರೆಲ್ಲ ಬರ್ಸಿತ್ತು ಆಯ್ನತ ಬೇಗ ಸೆಟಲ್ ಆವಡು ಆಯ್ನತ ಬೇಗ ದಾದಂಡ ಮಂತೊಂದು ಸೆಟಲ್ ಆವಡು ಸೊ ಎನ್ನ ಪ್ಲಾನ್ ಪೂರ ಇಂಚೆತ್ತು ಎಜುಕೇಶನ್ ಆಯ್ಬಕ್ಕ ಮೇ ಬಿ ಒಳ್ಳೆತ್ತು ದಾಲ ವರ್ಕ್ ಆಯ್ಜಿ ನಂದಾಂಡ ಎಂಕ್ ಯಾನ್ ಜಾಬ್ಗ ಅವು ಪೂರ ಎನ್ನ ಮಂಡ್ ಇಡಿತ್ತಂಡೆ ಬಟ್ ಒಂದು ತೆಲಿಕೆದ ಬೊಳ್ಳಿ ಆಯ್ಬಕ್ಕ ಯಾನ್ ಕಾವ್ಯಡೆಲ್ಲ ಡಿಸ್ಕಸ್ ಮಾಡ್ದೆ ಇದ್ದೇನೆ ಇಂಚೆ ಉಂಡು ಐ ಶುಡ್ ಲೈಕ್ ಡೂ ಇಟ್ ಬಿಕಾಸ್ ಆರೆಗನ್ನ ಹೆಂಗೆ ಗೊತ್ತಿತ್ತು ಕಾಲೇಜ್ ಮಸ್ತ್ ಎಂಕ್ ಎನ್ನ ಕಾರ್ಯಕ್ರಮಕ್ಕೆ ಪೂರ ಕಾತೊಂದಿತ್ತೇರು ಎನ್ನ ಸ್ಕಿಟ್ ಅವಡ್ ಎನ್ನ ಪ್ರೋಗ್ರಾಮ್ಗೆ ಇಡೀ ಲೆಕ್ಚರರ್ಸ್ ನಕುಲು ಬತ್ತದ ಆಡಿಟೋರಿಯಂ ಕುಲ್ಲೊಂದಿತ್ತು ಇಂಟರ್ವ್ಯೂ ಅಂದೆ ಇಡೀ ಮೊಕುಲ್ ಬರೊಂದಿತ್ತೇರು
ನಮ್ಮ ಎನ್ನ ಬ್ಯಾಚ್ ಹತ್ತಂದೆ ಲಾ ಕಾಲೇಜ್ ಜೋಕುಲ್ಲ ಎನ್ನ ಪ್ರೋಗ್ರಾಮ್ ತೋರೆ ಬರೋದಿತ್ತೆ ಆ ಕ್ಯೂರಿಯಾಸಿಟಿ ಸೊ ಗೋ ಹೆಡ್ ಅಂದ್ ಬನ್ನಿ ಐದು ಬಕ್ಕ ಅವರ ಫಿಲ್ಮ್ ಮಾಡ್ತದೆ ಬಗ್ಗೆ ನಾನು ಎನ್ನದಿಜ್ಜಾಂಡು ನಡು ಟೆಂಕ್ ಅವ್ರು ಅವು ಡಿಸಿಷನ್ ಬರ್ಪುಣಂದು ಬರ್ಚಿಂದು ಪಕ್ಕ ಕುಡೆ ನಾನು ಕಂತನು ನೆಕ್ಕೆ ಐದು ಬಕ್ಕ ಎನ್ನ ಆಂಬಿಷನ್ ಒಂಜೆ ಎಂಚಿನ ಎತ್ತನ ಈ ಫಿಲ್ಮ್ ಮಾಡಿದೆ ಇಂದೆಟ್ಟು ಫಿಲ್ಮ್ ಮಾಡಿ ಸೋಪೇನ ಗೆಂದುವೆನ ದಾದ ಗೊತ್ತಿಜಿ ಆಂಡ ಹೆಂಗೆ ಕಲ್ಪೇನ ಇಟ್ಟು ನನ್ನೆಲ್ಲ ಕಲ್ತೊಂದಲ್ಲ ನೆಟ್ಟು ಒಂಜತ್ತು ಒಂಜಿ ಯಾನು ಎನ್ನ ಗೆಂದಿನ ಪಗಲೆ ಯಾನು ಕಲ್ತದೆ ಯಾನು ಸೋತಿನ ಪಗಲೆ ಯಾನು ಕಲ್ತದೆ ಸೊ ಯಾನು ಕಲ್ತೊಂದಿಲ್ಲ ಹಿಂಗೆ ದಾಲ ರಿಗ್ರೆಟ್ಸ್ ಇಚ್ಚಿ ಇತ್ತೆ ಪನ್ಪಿನಿ ಇದನ್ನ ಫಸ್ಟ್ ಸಿನಿಮಾ ಮಾಡಿದ್ದು ರೀಸೆಂಟ್ ಬತ್ತಿನ ಅಬತರ ಮುಟ ಅರ್ಜುನ್ ಕಾಪಿಕಾಡ್ ಏರನ್ನ ದೂರಡ ತೂಯಿನ ಬೇಟಿಗೆ ಯಾಕಲೆ ಫಸ್ಟ್ ಆಲೋಚನೆ ಅರ್ಪಿನಿ ಒಂತೆ ಅಹಂಕಾರಿ ಅಂತ ಒಂತೆ ಆಟಿಟ್ಯೂಡ್ ಯಾನು ಏಪಲ ಬಂತ ಇತ್ತೆ ಎನ್ನ ಬಕ್ಕ ಬತ್ತಿನ ಎರೆಗ್ಲ ನಾನು ಒಂದೊಂದು ಪಾತ್ರ ಬಂತದೆ ಯಾಪಂಡ ಹೆಂಗೆ ಕಾತಿನ ಎಕ್ಸ್ಪೀರಿಯನ್ಸ್ ಆಕ್ಲಿಗೆ ತಪ್ಪೇರಾಂಡ ಆವಾಡಂದು ಈ ಪೂರ ಪಾತ್ರ ಬರ್ಪಿನಿ ಏಪ ಗೊತ್ತು ಇರೆಗೆ ಒಂಜಿ ಸಕ್ಸಸ್ ತಿಕ್ಕನಾಗ ಇತ್ತೆ ದುಂಬು ಸೂರಜ್ ಸೂರಜ್ ಗೊತ್ತಾನೆ ಇತ್ತೀರ್ನ ಶೋ ಮಸ್ತ್ ಕ್ಲಿಕ್ ಆಂಡ್ ಈರ್ 10 ಜನಟ್ ಅಟ್ಲೀಸ್ಟ್ ಒಂಜಿ 3 ಜನನ ಎಕ್ಸ್ಪೆಕ್ಟ್ ಮಾಡ್ಕೊಳ್ಳಿ ಪನ್ಪಿನ ಸೂರಜ್ನ ಬರ್ಸಿ ಆಯ್ದಲ್ಲ ಮಲ್ಲ ಜಂತಲಕ ಮನ್ಪೇಂಡ್ ಅವು ದಾಯ ಗೊತ್ತನೆ ಈರೇ ಗೊತ್ತಿತ್ತದಲ್ಲ ಗೊತ್ತಿಜ್ಜಂದಲ್ಲ ಈರ್ ಕೆಲವು ಸತಿ ರಿಯಾಕ್ಟ್ ಮಲ್ತಿನ ಹಾಕ್ಲಿಕ್ಕೆ ರಾಂಗ್ ಆದು ಮೇ ಬಿ ಈರ್ ಮಸ್ತ್ ಬಿಸಿ ಉಲ್ಲ ಅಪ್ಪ ಗಿರಿಗೆ ಫೋನ್ ಮಂತುಪ್ಪೇರು ಫೋನ್ ಮಂತುಪ್ಪನ ಗಿರೆ ಬಂದ್ಪೇರು ಸೂರಜ್ ಎಂಕ್ಲಿಗೆ ಎಲ್ಲೇ ನಿಂಚಾವಳು ಇಜ್ಜಿ ಸರ್ ಯಾನ್ ಬಿಸಿ ಇಲ್ಲ ಇಂಚ ಟಕ್ಕ ಫೋನ್ ಮಂತಿ ಕೂಡಲೇ ಆರು ಬಿಸಿ ಇಲ್ಲೇರಿಗೆ ಪನ್ಪಿನತ್ ಹಾಗೆ ಮಲ್ಲ ಅಹಂಕಾರ ಮರ ದುಂಬೈ ಬರೋಂತೆ ಸೊ ಎನ್ನ ಲೈಫ್ಡ್ ಹೆಂಗೆ ಕಿಂಚಿಂದ ಮಸ್ತ್ ಇನ್ಸ್ಟೆನ್ಸಸ್ ಆತನು ದೇಪಂಡ ತುಳುಟು ಆ ಹೀರೋ ಪನ್ಪಿನ ಫಸ್ಟ್ ಟ್ಯಾಗ್ ದೇವ್ರ ದೈಟ್ ಹೆಂಗೆ ತಿಕ್ಕದಿತ್ತು ಗೊತ್ತಾ ಆ ಟೈಮ್ ಈ ಮಾತ ಕಡೆಗೆ ನಾನು ಅಟೆನ್ಷನ್ ಕೊರೊಂದಿತ್ತೆ ಪಣ ಮಸ್ತ್ ಕಾರ್ಯಕ್ರಮಕ್ಕೆ ಪೋಂದಿತ್ತೆ ನಾನು ಎರೆಗ್ಲ ಇಜ್ಜಿಂದ ಬಂದಿದ್ದಿ ಬಕ್ಕೆ ನಾನು ಪೋತಿನೇಕ್ ಒಂಜಿ ನಾಯ ಪೈಸದಕ್ಕೆ ಏನೊಂದು ಇಜ್ಜಾನೆ ನಾನು ಗೊತ್ತಾಂಡೆ ನಾನು ಪೋಂದಿತ್ತೆ ಎನ್ನನೆ ಖರ್ಚಿಡು ಪೋಂದಿತ್ತೆ ಗೊತ್ತಾಂಡೆ ನಾನು ಪೋಂದಿತ್ತೆ ಬಕ್ಕ ಒಂದಿ ಪಾಯಿಂಟ್ ಇಡ್ದಾದ ಆಪುಂಡು ಗೊತ್ತಂಡೆ ಇರೆಗಿರ್ನ ರೆಸ್ಪಾನ್ಸಿಬಿಲಿಟೀಸ್ಲ ಬರಂದು ಪುನಗ ಕೆಲವು ಫಂಕ್ಷನ್ಸ್ ಇರೆ ಪೋಂದೆ ಉಪ್ಪರ್ಲ ಆಪುಂಡು ಅಪ್ಪ ಇರ್ ಕೆಲವು ಸತಿ ಪಂದಲು ಉಪ್ಪರು ಇಜಿ ಸರಿ ಅಣ್ಣ ಒಂಜಿ ಈ ಸಲ ಎಂಕ್ ಆಪುಜಿ ಬಕ್ಕ ಕೆಲವು ಸತಿ ಎಂಕ್ ಪಾತೆರ್ನ ರೀತಿಲ್ಲ ಎಂಕ್ ಗೊತ್ತಾಂಡೆ ಬರೋಡು ಅವು ಇಜ್ಜಿ ಸರ್ ಇಂಚ ದಾನೆ ಆಪುಡು ತುಗ ದಾನೆ ಬರ ಅಪ್ಪಗೆ ಯಾನು ಅಂತಾರೆ ಪಾತೆರ್ ದಿನಲ್ಲ ಉಂಡು ಎಂಕ್ ಬೇಲೆ ಉಂಡು ನನ್ನ ಎನ್ನ ಬೇಲೆ ಅನ್ಬಿಡ್ದು ಏನು ಒಡೆಲ್ಲ ಬರ್ಪೂಜಿ ಬಂತಿನ ಉಂಡು ಅವು ಸಹಜವಾದ ಎನ್ನ ಮಿಸ್ಟೇಕ್ ಅಂತ ಬಂದ್ಪೂಜಿ ಇರ್ನ ಬೇಲೆ ಅನ್ಬಿಡ್ದು ಇರ್ಪೋಪಾರೆ ಇಜ್ಜಾದು ಕರೆಕ್ಟ್ ಸೊ ಆ ವಿಷಯ ಎಸ್ ಆಫ್ ಕೋರ್ಸ್ ಹೆಂಗೆ ಮಸ್ತ್ ಜನ ಪಂತಿನಲ್ಲಿ ಒಪ್ಪು ಯಾಪಂಡೆ ಒಂದು ಎವ್ರಿಥಿಂಗ್ ಮ್ಯಾಟರ್ಸ್ ವಿತ್ ಯುವರ್ ಸಕ್ಸಸ್ ಬಕ್ ಅರ್ಜುನ್ ಕಾಪಿಕಾಡ್ ಸುರುಡ್ದು ಇತ್ತೆ ಚೇಂಜ್ ಆತಿನುಂಡದೆ ಅವು ಯಾನು ಒಪ್ಪುನೇಜ್ ಯಾನಿ ದುಂಬೆಂಚೆತ್ತೆ ಇನ್ನಿಕ್ಕಲು ಅಂಚೆನೊಲ್ಲೆ ದುಂಬೆನ್ನೊಟ್ಟಿಗೆ ಏರಿತ್ತೇರಿ ಇನ್ನಿಕ್ಕಲು ಎನ್ನೊಟ್ಟಿಗೆ ಉಲ್ಲೇರು ಇನ್ನಿಕ್ಕಲು ಒಲ್ಲೇರು ಎನ್ನೊಟ್ಟಿಗೆ ಏನಾರ್ದು ಏರ್ಲ ದೂರ ಆದಿದೆ ಸೊ ಒಂಜಿ ಮನುಷ್ಯ ಚೇಂಜ್ ಆಂಡ ಮಾತ್ರ ಅದೇ ಪೂರ ದೂರ ಆಪಿ ಯಾನು ಅಂಚೆನೇ ಒಲ್ಲೆ ಬಕ್ ಎನ್ನ ಭಾವನೆ ಪಣ ಯಾನು ನಡಪುನ ರೀತಿ ಅವಡು ಯಾನು ಡ್ರೆಸ್ ಪಾಡ್ನ ರೀತಿ ಅವಡು ಯಾನು ಉಪ್ಪುನ ರೀತಿ ಅವಡು ಅವು ಕೆಲವು ಸತಿ ಕೆಲವರಿಗೆ ಅಂಚ ಫೀಲ್ ಅವು ಸಹಜವು ಗೊತ್ತಂಡಿ ಒಂತೆ ಉದ್ದೆತ್ತದು ಒಂತೆ ಗಡ್ಡ ಪುರದಿ ಇದು ಇಂಚ ಪೂರ ಇತ್ತಿನಕ್ಲೇನು ತೂನಾಗ ಇರ್ನಾತಿಗೆ ಪೋಂದುಲರ್ ಇರ್ನ ದೋಸಿನಕ್ನೊಟ್ಟಿಗೆ ಅವು ಸಹಜವಾದ ಬರ್ಪುಂಡು ಈಗ ಅಹಂಕಾರ ಉಂಡು ಬಟ್ ಮೇ ಬಿ ಅವು ಅಕಲ್ನ ಪರ್ಸ್ಪೆಕ್ಟಿವ್ ಅಕಲ್ನ ಮಿಸ್ಟೇಕ್ ಆಗ್ತದೆ ನಮ್ಮಲ್ಲ ತಂಚ ಎನ್ನುವ ಕೆಲವು ಸತಿ ಯಾನ್ಲ ತೂನಾಗ ನಂಗೆ ಆ ಫೀಲಿಂಗ್ ಬರ್ಪುಂಡು ಅವ್ನು ಬಾರಿ ಅಹಂಕಾರ ಉಂಡು ಮಾರ ಆಂಡ್ ಇರ್ ಇಮಿಡಿಯೇಟ್ ಬೋದು ಒಂಜಿ 2 ನಿಮಿಷ ಅಕಲ್ಡ ಪಾತೇರಿ ಯಾರಣ್ಣ ಅಕಲ್ ರಿಯಾಕ್ಟ್ ಮಲ್ಪುನೆಟ್ಟಿರೆ ಗೊತ್ತಂಬಿ ಅಂಚಿನ ಕರೆಕ್ಟ್ ನಾನು ದಾಯ ಮಾರ ಅಂಚೆ ಎಣ್ಣೆ ಸೊ ಎನ್ನೊಟ್ಟಿಗೆ ಇಂಚಿಂದ ಮಸ್ತ್ ಆತನೆ ಬಕ್ಕ ಇಂದೆಟ್ಟು ಈ ಕಾಪಿಕಾಡ್ನ ಮಗೆ ಪನ್ಪಿನ ಆ್ಯಡ್ ಆನ್ ಆತನು ಫಸ್ಟಿಗೆ ಅದು ಕಾಪಿಕಾಡ್ನ ಮಗೆ ಅಂದು ಪಣ್ಣದು ಭಾರಿ ಅಹಂಕಾರ ಉಂಡು ಹೆಂಗೆ ಅವು ಫ್ರಾಂಕ್ಲಿ ಸ್ಪೀಕಿಂಗ್ ಹೆಂಗೆ ಅಹಂಕಾರ ಬಂದು ಗೊತ್ತಿದ್ವಿ ಈರು ಯಾನು ಎಂಚಿನ ಈಗಲೇ ಅಡ್ಜಸ್ಟ್ ಆಪ ಹೂ ವಿಷಯಗಳೇ ಅಡ್ಜಸ್ಟ್ ಆಪೇನೆ ಹೆಂಗೆ ಓಲ ಒಂದೇ ಬೋರ್ಡು ಅವೇ ಬೋರ್ಡು ಇಂಚೆನೆ ಗಂಜಿ ಚಟ್ನಿ ಅಡ್ಜಸ್ಟ್ ಆಪೆ ವೈಕಲೇ ಅಡ್ಜಸ್ಟ್ ಆಪೆ ಗೊತ್ತಾನೆ ಸೊ ಒಂದು ಎನ್ನ ಒಂದು ಬಟ್ ಅಹಂಕಾರ ಪನ್ಪಿನ ಮಸ್ತ್ ಕೇಂದ್ರ ಆಫ್ ಕೋರ್ಸ್ ಯಾನ್ ಕೇಂದ್ರ ಕೆಬಿಕ್ಲ ಕೇಂದ್ರ ಜನಕ್ಕೆ ಪನ್ಪೇರು ಮಸ್ತ್ ಪಂಡ ಇಂಚಲ ಪನ್ಪೇರು ಹಾಗೆ ನೆಪೋಟಿಸಮ್ ಪನ್ಪೇರು ಗೊತ್ತಾಂಡೆ ಅಂಚಲ ಪೂರ ಬೈದಂಡೆ ಅವು ಪಾಡುನೆ ಕೊಂಚ ಉದ್ದೇಶ ಉಂಡು ಗೊತ್ತಾಂಡೆ ಈತೆ ಯಾನ್ಲ ಕಲಾವಿದೇನೆ ಅದೇ ಕರೆಕ್ಟ್ ನಾನು ಇಂಡಿವಿಜುವಲ್ ಅದು ತೂರ ಪೋಂಡೆ ಯಾನೊಂದು ಕಲಾವಿದೆ ಸೊ ಎನ್ನ ಡ್ಯಾಡಿ ಬರೆಪುನ ಇಟ್ಟು ಏನನ್ನು ಪಾಡ್ನಿಡ್ದಲ್ಲ ದಪ್ಪಿಜ್ಜಿ ಈತೆ ಎಂಡ ಕಲಾ ಪನ್ಪಿನ ಒಂಜಿ ಎಂಡ ಆ್ಯಕ್ಟಿಂಗ್ ಪನ್ಪುನ ಇಜ್ಜಿ ಅತ್ತು ಯಾನ್ ಫ್ಲೂ ಕುಡು ಮಿತ್ತು ಬರೋದಿಲ್ಲ ಅಟೆ ಎಂದ ಪರ್ಫಾರ್ಮೆನ್ಸ್ ಇಜ್ಜಿ ಎಂಡ ಡ್ಯಾನ್ಸ್ ಮನ್ಪುಜಿ ಫೈಟ್ಸ್ ಮನ್ಪುಜಿ ಅದು ಪದ್ಯ ಬಂದ್ಪೂಜಿ ಏನು ಫ್ಲೂ ಕೂಡ ಮಿತ್ತು ಬರ್ತದೆ ಏನೇ ಪಾಡೊಂದು ಇತ್ತು ನನ್ನ ಪನೊಲಿ ಯಾರಿಗೆ ಕೊಂಚ ಬೇತೆ ಟ್ರೈ ಮನ್ಪೊಲಿ ಮಾರ ಅಂಚೆ ಅಂಚ ಬಟ್ ಯಾನ್ 100% ಕೊರೊಂದಿಲ್ಲ ಸೊ ಆಲ್ರೆಡಿ ಅಂಚ ಸೊ ಯಾನ್ ಆ ದೃಷ್ಟಿ ಇಟ್ಟು ತೊಗೊಂಡಿತ್ತೆ ನಾನು ಅವಳ ಪನ್ಬೇರು ಅರ್ನ ಇಟ್ಟು ಆರ್ನ ಮಗನೇ ಪಾಡನು ಮಾರ ಆಯನ್ನೇ ಪಾಡುದು
ಬೇತೆ ಎಲ್ಲ ತಿಕ್ಕುಜಾರ ಅಂಚೆ ಅಂಚ ಅಂಚೆನ ತೂರ ಪೊಂಡ ಹಿಂಗೆ ಬೇತೆಲ್ಲ ಪನೋಲಿ ಅತೆ ಇತ್ತು ಅಕಲ್ನ ಒಂದು ಟೀಮ್ ಉಪ್ಪುನಾಗ ಅಕಲ್ನ ಟೀಮ್ ಹಿಡ್ದು ಅಕಲ್ ಬೇತೆ ಹೀರೋನ್ ಪಾಡುವೇರ ಸತ್ಯ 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 ಅನ್ನ ಸೊ ಮೇ ಬಿ ಹಿಂಗೆ ಅಂಚೆ ಪೂರ ಮಸ್ತ್ ಕೇನ ತಿಕ್ಕದನಿ ಪಂಡ ಉಂದು ಪೂರ ಅಹಂಕಾರ ಕೇನ ತಿಕ್ಕದನಿ ಅಂಡ ಯಾನ ಐನಾತ್ ಜನಕಲ್ನ ಮಿಂಗಲ ಯಾರನ್ನ ತೂಪ ಕೆಲವು ಸತಿ ಕುಟ್ಟದು ಬೋದು ಎರಡೆಲ್ಲ ಪಾತೆರ್ರೆ ಅಪ್ಪಿಜಿ ನಮ್ಮಡ ಪಾತೆರ್ನ ನಮ್ಮಲ್ಲ ಮಸ್ತ್ ಎಡ್ಡೆಡ್ ಪಾತೆರ ಯಾ ಮಸ್ತ್ ಬೇಗ ಕನೆಕ್ಟ್ ಆಪಿನ್ ಬಕ್ಕ ಎರಡಲ್ಲ ಯಾನ್ ಪಾತೆರ್ದುನ್ನದೆ ಮಸ್ತ್ ಬೇಗ ಕನೆಕ್ಟ್ ಆಪ ಪಾತೆರ್ರೆ ಮಸ್ತ್ ಟೈಮ್ ದೆಪ್ಪೆ ಅಂಡ ಪಾತೆರ್ದೆ ಬಕ್ಕ ಮಸ್ತ್ ಪಾತೆರ ಸೂಪರ್ ಇತ್ತೆ ಇರ್ನ ಹೊಪ್ಪಡ ಇಂಟರ್ವ್ಯೂ ಮನ್ಪುನಾಗ ಆರೊಂಜಿ ಪಾತೆರ ಪಂಡೇರು ಪಂಡ ಆ ಎಂಕ್ ಒಂಜಾತು ವಿಚಾರಲೆಗ್ ಪೋಡಿ ಒಂದಿತ್ತೆ ನಮಿತ್ ಗೌರವ ಇತ್ತನೆ ಒಂಜಿ ಪ್ರತಿ ಒಂಜಿ ಇರ್ನ ಮಂಡೆಡ್ಲು ಉಪ್ಪುಂಡು ಎಂಜ ಬನ್ನಗ ಕಾಪಿಕಾಟನ ಮಗೆ ಎರಗಿತ್ತೆ ಪುದೆರ್ಡು ಇತ್ತು ಲವ್ ಮನ್ಪೊಡು ಪನ್ಪುನಂಚಿನ ಇತ್ತ ಒಂಜಿ ಪೊಡಿಗೆ ಪೂಜೆ ಅವು ಎಂಚ ಒಂದು ವಾಯಿನಿ ಓಲ್ ತುಯಿನಾರೆ ಈರೇನು ಓಲ್ ತುಯಿನಿ ಅವು ಬೇಸಿಕಲಿ ಇದಾದ ಗೊತ್ತನೆ ಈ ಫೀಲಿಂಗ್ಸ್ ಬರ್ಪಿನ ಉಂಡದೆ ಅವು ಒಂಜೊಂಜಿ ಏಜ್ದ ಉಂದು ಐಕ್ ಎಂಕ್ ಓಲ ಸ್ಟ್ರೆಸ್ ಬುಡ್ದಿಜಿ ಪಂಡ ಏನ್ ಕಾಪಿಕಾಡ್ ನಮಗೆ ಅಂಚೆ ಅಂಚ ಅಂತ ಪಂಡ ಎಂಕ್ ಒಂಜಿ ನಿಗಂಟಿತ್ತಿನ ಪಂಡ ಅಂದಲ್ಲ ತಪ್ಪು ಮನ್ಪುಜಿ ಖಂಡಿತವಾದ ಅಂಚೆ ಗೊಬ್ಬುಜಿ ಅನ್ ಲೈಫ್ ಯಾನ್ ಫಸ್ಟ್ ಕಾವಿಡ ಪನ್ನಗಲ ಯಾನ್ ಲವ್ ಮನ್ಪೇನ್ ಪಂತಿನತ್ತು ಎಂಕ್ ನಿನ್ನ ಮದ್ಮೆ ಎರಡೊಂದೇ ಬಂತಿ ಡೈರೆಕ್ಟ್ ಫಸ್ಟ್ ಮೀಟಿಂಗ್ ಮದ್ಮೆ ಎರಡೊಂದೇ ಬಂತೀನಿ ಅದು ಫಸ್ಟ್ ತುಯಿನಿ ಓಲು ತುಯಿನಿ ಕಾಲೇಜ್ ವಿಷಯ ಪಂಡ ಯಾನ್ ಫಸ್ಟ್ ಬೆಂಚ್ ಕುಲ್ಲು ಎಂಕ್ ಪೋಡಿಗೆ ಮಾರ ಒಂದು ನಮ್ಮನೆ ಪೋಡಿಗೆ ಅದಲಕ್ಕ ಗೊತ್ತಂಡೆ ಅವಾಗ ಫಸ್ಟ್ ಬೆಂಚ್ಡೆ ಕುಲ್ಲುನು ಅವು ಉದ್ದ ಕುಜ್ಜಲ್ ಮೀಸೆ ಇಂಚು ಇಂಚು ಪೂರ ಏನಂತ ತೂದು ಕಾಲೇಜ್ ಉದ್ದ ಕುಜ್ಜಲ್ ಇತ್ತು ಮಸ್ತ್ ಇತ್ತು ಇಡಮಟ್ಟಿರ್ತೀನಿ ಓಹೋ ಸೊ ಅವು ಪೂರ ಇತ್ತು ಗೊತ್ತಾಂಡೆ ನಾನು ಫಸ್ಟ್ ಬೆಂಚ್ಡೆ ಕುಲ್ದೆ ಏನೊಂದು ಸೆಟ್ 3 ಜನ ದೋಸ್ತಿನ ಕುಲ್ ಪಂಡ ಶಾರದಾಡದೆ ಬೈದಿ ಕುಲೊಂದು ಬರೆಯಂದಿತ್ತೆ ಬರೆಯಂದು ಅಂಚಿತ್ತು ಅರೇನೆ ಪಾಡ್ದಿದ್ದಾನೆ ಅವ್ರು ರಡ್ಡು ಬರ್ಪುಣದೆ SDM ಡಿ ಕಾಲೇಜ್ ಹೋದಿತ್ತಣ್ಣ ಒಂಜಿ ಇಂಚ ಈತ್ ಜನ ಕುಲ್ಲು ಕರೆಕ್ಟ್ ನಡುಟು ಒಂಜಿ 2 ಜನ ಕುಲ್ಲುನ ಕೂಡ ಒಂಜಿ 10 ಜನ ಅವು ಇರ್ತು ಗೊತ್ತಾವಿರಿ 70 ಮೆಂಬರ್ಸ್ ಒಂಜಿ ಕ್ಲಾಸ್ ಇಡ್ ಸೊ ನಾನು ಇಂಚ ಕುಲ್ಲು ಒಂದೆ ಇಂಚ ಬರೆಯೊಂದಿಲ್ಲ ಅಪ್ಪಾಗ ಏನು ಒಂಜಿ ಬಿಸ್ನೆಸ್ ಮೇಡಮ್ ಬಂಡೆ ಕಾವ್ಯ ಕ್ಲೋಸ್ ದ ಡೋರ್ ಗೊತ್ತಾಂಡೆ ನಾನು ಇಂಚ ಬರೆಯೊಂದಿತ್ತಿಲ್ಲಕ ನಾನು ಇಂಚ ತೂನಾಗಿರ್ ನಂಬುಜಾರು ಆಟ್ ಒನ್ಸ್ ಒಂಜಿ ಫ್ರಾಕ್ಷನ್ಗೆ ಎಂಕೆ ನಮ್ಮ ಮಮ್ಮಿನ ತೂಯ್ಲಕ ಫಸ್ಟ್ ಸೈಟ್ ಬಂದ ಉಂದಿ ಯಾನ್ ಇರೆಗ್ ಸಿನಿಮ್ಯಾಟಿಕ್ ಅದು ಬಂದೊಂದಿಚ್ಚಿ ಯಾನ್ ತೂತಿನ ತೂನಕ ಎಂಕೆ ನಮ್ಮ ಮಮ್ಮಿನ ತೂಯ್ಲ ಕಾಂಡ ಇನಿಕ್ಕಲ ಇರ್ ಜನಕುಲು ಏತೋ ಜನ ಪನ್ಪೆ ನಿಜವಾದ ತುಯಿರ್ ಅಂಚೆನ ಕಾವ್ಯಲ ಮಮ್ಮಿಲ ಒಂಜೇಲಕ ತೂಯರ ಸೊ ಯಾನ್ ಬೇಸಿಕಲಿ ಎಂಕ್ ಮಮ್ಮಿನ ತೂಯ್ಲಕ ಅದು ಸೊ ಅಲ್ಪ ಇಂಕೊಂತೆ ಇರ್ಮಾರ ಇಂಚೆ ಅಂತ ಸೊ ಫ್ಯಾಸಿನೇಷನ್ ಐತೇನೆ ಪಾತೆರೆಲ್ಲ ಬೋತಿ ಜಾನ ಹಿಂದಿದ ಒಂಜಿ ಕ್ಲಾಸ್ ಇಡ್ ಎಂಕ್ಲೆ ಒಂಜೊಂಜಿ ಟೀಮ್ ಮಂತೇರು ಸೊ ಐತೆನ್ನ ಟೀಮ್ ದ ಪುದರ್ ಯಾನ್ ಲಾಫಿಂಗ್ ಸ್ಟಾರ್ ಅಂದಿಯ ಪಣ ತೆಲಿಕೆದ ಬುಳ್ಳಿ ಇಂಗ್ಲಿಷ್ ಲಾಫಿಂಗ್ ಸ್ಟಾರ್ ಸೊ ಐಟ್ ಫೆಬ್ರವರಿ ಮಂತ್ದ ಪುಟಿದಿನ ದಿನ ತಕುಲು ಪೂರ ಒಂಜಿ ಇಂದೆಟ್ ತುನಾಗ ಕಾವ್ಯನಲ್ಲ ಫೆಬ್ರವರಿ ಅಲ್ಲಿ ಫೆಬ್ರವರಿ 12th ಫೆಬ್ರವರಿ 2nd ಸೊ ಅಂಚ ಒಂಜೇ ಕ್ಲಾಸ್ಗೆ ಬರ್ತದ ಅಲ್ಪ ಪಾತೆರ್ದ ಅಲ್ಲಿ ಫಸ್ಟ್ ಕೇನೇನು ಕಾಪಿಕಾಡ್ ಸಣ್ಣ ಐಕೆ ಯಾನ್ ಇಂಚ ಮಂತದ ಎಸ್ ಐ ಆಮ್ ನೀವು ಕಾಲೇಜ್ ಇಂಗ್ಲಿಷ್ ಇಂಗ್ಲಿಷ್ ಪಾತ್ರ ಐದಕ್ಕ ಪಾತೆರ್ ದೆನ್ ಅನ್ಪಾಯಿಂಟೆಡ್ ಗೊತ್ತಾಂಡು ಸೊ ಐನ್ ಜಸ್ಟ್ ಪಂಡೆ ಇಂಚ ಸೊ ಪಂದ್ಲ ಐ ಥಿಂಕ್ ಕಷ್ಟ ಇತ್ತಂದೆ ಕಷ್ಟ ಅಂದ್ ಫಸ್ಟ್ ಆರ್ಲ ಮಸ್ತ್ ಬಂತೆ ಒಂದು ಮಂತೇರು ಪಂಡ ಇಜ್ಜಿ ಪಂಡ ಆರ್ನ ಬ್ಯಾಕ್ ಗ್ರೌಂಡ್ ಲಂಚನ್ ಇತ್ತನೆ ಡ್ಯಾಡಿ ಇಜ್ಜಾರ್ಲಿ ಮಮ್ಮಿ ಅವ್ರು ತಿಪ್ಪುನು ರಾಂಗ್ ಆಪುನು ತಪ್ಪಾಪುನು ಓದೇರ ಬೈದೀನಿ ಇಂಚ ಸೊ ಯಾನ್ಲ ಪಕ್ಕದಲ್ಲ ಫೋರ್ಸ್ ಮಂತಿದ್ದೆ ಬಟ್ ಹೆಂಗೆ ಕೊಂಚ ಸಾಫ್ಟ್ ಕಾರ್ನರ್ ಇತ್ತನೆ ಇತ್ತಿದ್ದು ಆ್ಯಂಡ್ 1 ಪಾಯಿಂಟೆಡ್ ಎಂಕಲ್ ಪಾತೆರ್ದು ಕ್ಲೋಸ್ ಸೊ ಆ್ಯಂಡ್ ಲಾಸ್ಟಿಗೆ ಫೈನಲ್ ಅಂಚಕೇಂಡ ಆ್ಯನ್ నేను మధ్య ఆడ అందుకే సో ఐక్ పన్పే ಅಂದ್ ಬಂದು ಬಕ್ಕ 2 days ಇರ್ಬೇಕ ಪಂಡೇರು ಪಂಡದಾದ ಐ ಥಿಂಕ್ ಒಂಜಿ 3 ತಿಂಗಳು ಡ್ಯಾನ್ ಇಲ್ಲಡ್ಲ ಬಂತೆ ಅತ್ ಎಂಚ ಒಪ್ಪ ಇರಂದ್ ಇತ ಒಪ್ಪಡ ಯಾನ್ ಕಲ್ತೊಂದು ಉಪ್ಪುನಾಗ ಸಿನಿಮಾಗ ಬರ್ಪೆ ಅಂತ ಪನಿಯರ್ನೆ ಪೋಡಿನಾರ್ ಈತ್ ಮಲ್ಲ ವಿಷಯ ಎಂಚ ಕನ್ವಿನ್ಸ್ ಮಂತಾರ ಎಂಚಿನ ಮಂತೆ ಗೊತ್ತಾನೆ ಯಾನ್ ಇಷ್ಟ ಮಂತಿನ ಅಂಚಿನ ಪೊಣ್ಣು ಯಾನ್ ಸಡನ್ಲಿ ಪೋದೆ ಎನ್ನ ಇಲ್ಲಾಗ ಒಂದು ಮನ್ಪುನ ಬದಾಲೆ ಎನ್ನ ಇಲ್ಲಾಗ ಅಲ್ಲಿ ಎಂಚ ರಿಯಾಕ್ಟ್ ಮನ್ಪೋಲ್ ಪನ್ಪಿನಲ್ಲಿ ಹೆಂಗೆ ಗೊತ್ತಾಡಿತ್ತು ಗೊತ್ತಾಂಡೆ ಪಂಡ ಆಲ್ವೇಸ್ ಇನ್ನ ಪೇರೆಂಟ್ಸಿಗೆ ನಮ್ಮ ಮದ್ಮ್ಯಾಪಿನ ಪೊಣ್ಣು ಪೇರೆಂಟ್ಸ್ ನಕ್ಲಿಗೆ ಇಷ್ಟ ಅವಡು ಅಕಲ್ ಮಗಲಿಂದ ಸ್ವೀಕಾರ ಮಂತ ಅಕಲ್ನ ಬಾಂಡಿಂಗ್ ಎಂಚಿನುಂಡ ಅವು ಸ್ಟ್ರಾಂಗ್ ಅವಡು ಅಪ್ಪಗ ಇರ್ನ ಇಲ್ಲಾಡು ಒಂಜಿ ಇಂಟ್ಯಾಕ್ಟ್ ಅದು ಪೋಪುಂಡು ನಂಬಿಕೆ ಇತ್ತು ನಿಂಗೆ ಗೊತ್ತಾಂಡೆ ಸೊ ಯಾನ್ ದಾತಮಂತೆ ಎನ್ನ ಇಲ್ಲಾಡು ಆತನೇಟ ವಾ ಪೊಣ್ಣನ್ಲ ಯಾನ್ ಆಸ್ ಅ ಫ್ರೆಂಡ್ ಎಲ್ಲ ತುಂಬೋತೀಸ್ ಹೆಂಗೆ ಫ್ರೆಂಡ್ಸ್ ಮಸ್ತ್ ಕಮ್ಮಿತೀನಿ ಪೊಣ್ಣೊಂದು ಬಂಡದ ಹೆಂಗೆ ಫ್ರೆಂಡ್ ಇಜ್ಜಂಡು ಗೊತ್ತಾಂಡೆ ಅಂಚ ಫಸ್ಟ್ ಅಷ್ಟೇ ಮಿದಾನಿ ಎನ್ನೊಂದು ಫ್ರೆಂಡ್ ಬರ್ಪಲ್ ಮಮ್ಮಿ ನೆನಪುಂಡೆ ಓ ಇಸವಿ ಬಂದದ್ದು ಇಸವಿದ ಹೆಂಗೆ ನೆನಪಿಜಿ ಕಾಲೇಜ್ ಏತ್ನೇ ಫಸ್ಟ್ ಇಯರ್ ಡಿಗ್ರಿ ಡಿಪ್ನಾಗ 2008 2008 2008 2012 ತೆಲಿಕೆದ ಬುಳ್ಳಿ ಬೈತೀನಿ ಅಂದ್ರೆ 2008 2007
ಸೊ ಅಷ್ಟೇ ಮಿದಾನಿ ಎನ್ನ ಫ್ರೆಂಡ್ಸ್ ನಕುಲು ಪೂರ ಎನ್ನ ಫ್ರೆಂಡ್ಸ್ ಮಮ್ಮಿ ಏಪಲ ಬಂದ್ಬಿಡಿ ಎಂಕ್ ಈತ್ ಜನಲ್ ಎನ್ನ ಆನ ಮಗ ನಕುಲು ಒಂದು ಎನ್ನ ಆನುಲ್ಲ ಗ್ರೂಪ್ ಮಲ್ಲ ಇರ್ತದೆ ಆನ್ ದಿಶಿ ಬಂದೆನ್ನ ಫ್ರೆಂಡ್ ಇತ್ತೆ ಆನಲ್ಡ್ ಸಚಿನ್ ಉಪ್ಪಿನಂಗಡಿ ಆಶಿ ಬಕ್ಕ ಸಚ್ಚು ಬಂಟಿ ಉಂದೆನ್ನ ಭಯಂಕರ ಇಂಟ್ಯಾಕ್ಟ್ ಫ್ರೆಂಡ್ಸ್ ಸುಮಿತ್ ಸೊ ಅಕುಲು ಏಪಲ ಎನ್ನ ಇಲ್ಲಡೆ ಪುನೆ ಎಂಕುಲು ದಾಲ ಮಮ್ಮಿ ಗೀ ರೈಸ್ ಮಂತನಲ್ಲ ಒಂಜಿ ಫುಲ್ಲು ತಂದರ್ ಖಾಲಿ ಗದಾಣ ಅಂಚ ಸೊ ಅಷ್ಟೇ ಮಿದಾನಿ ಮಮ್ಮಿ ಮೂಡೆ ಮಂತದ ಮಾತನ್ನ ಎತ್ತಿದ್ದಾರೆ ಅಂಚ ಏನು ಬಂದಿತ್ತೆ ಎನ್ನ ಫ್ರೆಂಡ್ಸ್ ಅಂಕ್ಲೆ ಗೊತ್ತಿತ್ತು ಅಂಚಾಕಲು ಬಂದಿತ್ತೀರಿ ಇಂದು ಚಾನ್ಸ್ ಮಗ್ಗಲ್ಲೆಪ್ಪು ಐಕೆ ಬಂದು ಮಮ್ಮಿ ನನ್ನ ಫ್ರೆಂಡ್ ಬರ್ಪಲ್ಲ ಕಾವ್ಯ ಬಂದು ಬಚ್ಬೇಡ ಅಂಚೆ ಅಂಚ ಓಕೆ ಬರಡು ಒಂದು ಬಂದದ ಮಮ್ಮಿನ ಒಂದು ಎಲ್ಲ ಸಸ್ಪಿಷಿಯಸ್ ನಿಂದಿತ್ತು ಗತಾಂಡೆ ಅಂಚ ಬತ್ತದು ಪಾತೆರೆ ಅಲ್ಲ ಬಕ್ಕ ಮಮ್ಮಿ ರಪ್ಪಗನೆ ಒಂದು ಮಂದಿ ಗೊತ್ತಾದ ಅರೆಗೊಂಜ ಅವು ಸೆನ್ಸ್ ಅಕ್ಲೆ ಪೇರೆಂಟ್ಸ್ ಆತೆ ಅಕ್ಲು ಲೈಫ್ ನಮ್ಮದು ಏತ ಜಾಸ್ತಿ ತೂತೆ ಅಪ್ಪ ಒಂಜಿ ದೇವರ ನಲ್ಪ ದೀತಿನ ಮೂಡೇನು ಮಮ್ಮಿ ಎಂಕ್ಲೆಗ ಆನುಲೆಗ ಮಾತೆರೆಗ್ಲ ಬಾಯಿ ಕೊರ್ಪೇರು ಇಂಚೆ ಇಂಚೆ ದೇವರ ಅಡ್ಡೆ ಮಲ್ಪಾಡಂದು ದೇವರಿಗೆ ದೀತಿನ ಸೊ ಅಲ್ಲೆಗ್ಲ ಕಾವ್ಯ ಬಲ ಅಂತ ಬಂದದ್ದು ಅಲ್ಲೆಗ್ಲ ಕೊರಿಯರು ಅಪ್ಪ ಒಂಜಿ ಸಿಗ್ನಲ್ ಇಂಚ ಟಿಕ್ ಮೂರು ಐದು ಪಕ್ಕ ಅಂಚೆನೆ ಇಲ್ಲಡ್ದಲ್ಲ ಇವೆಂಟ್ ಇತ್ತನ ಫಂಕ್ಷನ್ ಇತ್ತನ ಕಾವ್ಯ ಬರೋಂದಿತ್ತಲ್ಲ ಬೇಸಿಕ್ಲಿ ಅಲ್ಪ ದಾದ ಅನ್ಪಂಡ ಇಲ್ಲಡು ಏನಾರ್ದು ಜಾಸ್ತಿ ಬಾಂಡಿಂಗ್ ಅಕ್ಲೆಗ್ ಸೆಟ್ ಅವ್ನು ಬರ್ತಾನೆ ಪಪ್ಪಮ್ಮ ಅಕುಲೆ ಮೂಜನೆ ಪೇದ ತಿರ್ಗೇರ ಪುರ ಮುಂದಿತ್ತೀರು ಒಣಸುಗು ಐಕ್ ನೆಕ್ ಅಂಚೆ ಇಂಚ ಅದು ಈ ರೀತಿ ಏಪಾಂಡಲ್ಲ ಸರಡಬಹುದು ಫೇಸ್ ಟು ಫೇಸ್ ಈ ವಿಷಯ ಡ್ಯಾಡಿಡ ಪಂತಿನಿ ಅಮ್ಮನ ಹತ್ರ ಉಡ್ದೆ ಮಮ್ಮಿನ ಹತ್ರ ಉಡ್ಡೆ ಬಂತಿ ಮಮ್ಮಿಯೇ ಸ್ಟ್ರಿಕ್ಟ್ ಡ್ಯಾಡಿ ಆಕ್ಚುಲಿ ಸ್ಟ್ರಿಕ್ಟ್ ಅತ್ತು ಆಂಡ ಮಮ್ಮಿಡನೆ ಪಂಪಿ ನಾನು ಊಲ ಡ್ಯಾಡಿಡ ಊಲ ವಿಷಯ ಬಂದ್ಬಿಚ್ಚು ಮಮ್ಮಿಡನೆ ಪಾತೇರು ನಾನು ಊಲ ವಿಷಯ ಪಕ್ಕ ಮಮ್ಮಿಡ ಇಂಚೆ ಇಂಚ ಪಂಡೆ ಎಂಕ್ ದಾದ ಫೀಲ್ ಇತ್ತು ನಂದು ಪಂಡ ಏರ್ಲ ಒಂಜಿ ಮೂಜನೆ ತಾಯಿ ಪನ್ಪಿನ ಬೊರ್ಚಿ ಪಾಪ ಅಕ್ಲೆಗೆ ಹರ್ಟ್ ಅವು ಪಂಡ ಇನ್ನು ಮಗೆ ಇಂಚಗೆ ಮಾರ ಇಂಚೆ ಇಂಚ ಉಲವು ಉಂಟಿಗೆ ಅಂಚೆ ಇಂಚ ಅಂದು ಅವು ಏತ್ ಪಂಡಲ್ಲ ಒಂಜಿ ಆಕ್ವರ್ಡ್ ಫೀಲ್ ಆವು ಸೊ ಯಾನೆ ಪಂಡದು ಎಡ್ಡೆ ಅದೇ ಯಾನೆ ಮಮ್ಮಿಡ ಒಂಜಿ ದಿನ ಪಂಡ ಈ ಮದ್ಮೆದ ಡಿಸಿಷನ್ ಎಂಚದ ನೀವು ಮದ್ಮೆ ಆವಡು ಈ ಟೈಮ್ಗೆ ಆವಡು ಪಂಡ ಮಮ್ಮಿ ಇಂದು ಯಾನೊಂದು ವಿಷಯ ಪಣ್ಣಗಂತೆ ಮಮ್ಮಿಡ ಯಾನ್ ಪಂಡೆ ಮಮ್ಮಿ ಇಂಚೆ ಇಂಚ ಎಂಕ್ ಕಾವ್ಯ ಪಂಡ ಇಷ್ಟ ಸೀರಿಯಸ್ ವಿಷಯ ಯಾನು ಕಾವ್ಯನ ಮದ್ಮೆ ಆವಡೊಂದಿಲ್ಲ ಲೈಕ್ ಮಮ್ಮಿ ಸ್ಟ್ರೈಟ್ ಅವೇ ಬಂಡೆ ಮಮ್ಮಿ ಸೈಕ್ಲಿಂಗ್ ಬಂದೊಂದಿತ್ತೆ ಇಲ್ಲ ವರ್ಕೌಟ್ ಬಂದೊಂದಿತ್ತೆ ಅಲ್ಲ ಬಂಡೆ ಹಿಂಗೆ ಈತೇನ ಆಯ್ತು ಮಮ್ಮಿ ಬಕ್ಕ ಬಂಡೇದು ಈ ನಿನ್ನ ಕಾರಡೆ ಏಪ ಉಂತುವ ನೀ ಕೇಪ ಮದ್ಮೆದ ಪ್ರಾಯ ಬರ್ತಾನೆ ಅಪಗಾಲ ಎಂಕಲ್ನ ದಾಲ ಅಭ್ಯಂತರ ಇದ್ದಿ ಈ ಪನ್ಪುನೇರ್ ದುಂಬೆ ಎಂಕುಲ ಅಲ್ಲೇನು ಮಗಲೊಂದು ಸ್ವೀಕಾರ ಮಂತದ ಆತಂಡೆ ಈ ನಿನ್ನ ಕಾರಡು ಉಂತುದು ನಿಕ್ಕೊಂಜಿ ಮದ್ಮೆ ಆವುಲಿಂದ ಪನ್ಪಿನ ಒಂದು ಏಪ ತೋಜುನ ಮದ್ಮೆ ಅಲ್ಲ ಅಂಚ ಐದು ಬಕ್ಕ ಪೂರ ಅದು ಎಂಕಲ್ಲ ಎನ್ನ ಫಿಲ್ಮುಲ್ಲ ಪೂರ ಕೆಲವು ಎಡ್ಡೆ ಆವಂದಿತ್ತಂಡು ಚಂಡಿಕೋರಿ ಅರೆಮರ್ಲೇರು ಬರ್ಸ ಪೂರ ಫಿಲ್ಮ್ ಆವಂದಿತ್ತಿಲ್ಲ 27 years ಆಮೇಲೆ ಮದ್ಮೆ ಅಂಚ ಸೊ 27 years ಹೆಂಗೆ ಮದ್ಮೆ ಆಗ್ತದೆ ಸೊ ಐದು ಬಕ್ಕ ಹೆಂಗೆ ಐದು ಬಕ್ಕ ಕಂಟಿನ್ಯೂಸ್ ಆವಂದು